అధ్యక్షురైన కిషన్ బట్టెడ్క, మహమ్మాయి మాతృమండలి నేత ಅಧ್ಯಕ್ಷೆ ಭಾರತಿ ಸದಾಶಿವ ಪೂಜಾರಿ ಮುಕುಳು ಮಾತ ಮಲ್ಲ ಬಿನ್ನರಾದ ಈ ಒಂಜಿ ಸಭೆಲೆಸಡೆ ಪಾಲ್ಪಡೇರುಲೇರಿ ಬೊಬೆ ಕಾರ್ಯಕ್ರಮದ ದುಂಬತ್ತಾದ ವಿಘ್ನ ವಿನಾಶಕನೇ ಸ್ತುತಿ ಮನ್ಪುನ ನಮ್ಮ ಧರ್ಮ ಅವೇ ರೀತಿ ಪ್ರಾರ್ಥನೆ ಮಲ್ಪೇರ್ ಬರಂದುಲೇರಿ ರಕ್ಷಿತಾ ಮಲ್ಲಿಕಾ ಸೌಮ್ಯ ಬೊಕ್ಕ ಜಯಶ್ರೀ ನಾಶನ ಗಜವದನ ಪಾವನ ಪಾಶಾಂಕುಶಧರ ಪರಮದಯಾಳು ಪಾಶಾಂಕುಶಧರ ಪರಮದಯಾಳು ಕರುಣಾಪೂರಿತ ಗೌರಿ ಕುಮಾರನೇ ಕರುಣಾಪೂರಿತ ಗೌರಿ ಕುಮಾರನೇ ಗಜವದನ ಪಾವನ ವಿಘ್ನನಾಶನ ಗಜವದನ ಪಾವನ ಸುಂದರವದನ ರವಿಂದನಯನ ಸುಂದರಿ ಕಂದನೆ ಬಂದು ರಕ್ಷಿಸೋ ಸುಂದರವದನ ರವಿಂದನಯನ ಸುಂದರಿ ಕಂದನೆ ಬಂದು ರಕ್ಷಿಸೋ ಗಜವದನ ಪಾವನ ವಿಘ್ನನಾಶನ ಗಜವದನ ಪಾವನ ಗಜವದನ ಪಾವನ ವಿಘ್ನನಾಶನ ಗಜವದನ ಪಾವನ. ಅಂಚನೆ ಗ್ರಾಮದ ಅಪ್ಪಾಯಿನ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನ ಸ್ಮರಣೆ ಮಂತೊಂದು ಅಂಚನೆ ನಾಗದೇವರಿನ ಅಂಚನೆ ಗ್ರಾಮದ ದೈವದೇವಲೆಲ್ಲ ಸ್ಮರಣೆ ಮಲ್ತೊಂದು ಶ್ರೀ ಮಹಮ್ಮಾಯಿ ಮಾತೃಮಂಡಲಿ ಬೆಳರಿಂಗೆ ಕಿನ್ಯ ನೆತ್ತ ಒರ್ಮನೆ ವರ್ಷದ ಆಟಿದ ಕೂಟದ ಕಾರ್ಯಕ್ರಮದ ಈ ಸಭೆಲೇಸದ ಅಧ್ಯಕ್ಷ ಸ್ಥಾನ ವಹಿಸೊಂದುಲ್ಲೇರು ಶ್ರೀ ಮಲರಾಯ ಧೂಮಾವತಿ ಬಂಟ ದೈವಸ್ಥಾನ ಬಂಡಾರದಿಲ್ಲ ಕಿನ್ಯ ಬೆಳರಿಂಗೆ ನೆತ್ತ ಆಡಳಿತ ಮುಕ್ತೇಶ್ವರರಾಯನ ನಮ್ಮ ಹಿರಿಯರು ಮಾತಾ ಮಾರ್ಗದರ್ಶಕರಾಯನ ಶ್ರೀ ಬಾಬು ಶ್ರೀ ಶಾಸ್ತ್ರ ಕಿನ್ಯ ಬೆರೆಗು ಸಂಘದ ಪರವಾದ ಅಂಚನೆ ಸೇರ್ದಿನ ಮಾತ ಬಂದುಲ್ಲ ಪರವಾದ ಸ್ವಾಗತವನ್ನು ಬಯಕೊಂಡಿಲ್ಲ ಬೆರೆಗೆ ರೇವತಿ ಓಮನ ಪೂಜಾರಿ ಸಾದಿಬೈ ಬೇರೆ ಬರ್ತದ ತಾಂಬೂಲ ಕೊರ್ದು ಸ್ವಾಗತಿಸೋಡು ಪಂತ ಕೇಳೊಂದು ಅಂಚನೆ ಆಟಿದ ಕೂಟ ಕಾರ್ಯಕ್ರಮದ ಬಗೆಟ್ ನಮ್ಮನ್ನು ಸಭೆಯನ್ನು ಉದ್ದೇಶಿಸಾದ ಮುಖ್ಯ ಭಾಷಣ ಮಲ್ಪೆರುಲ್ಲೇರು ಶ್ರೀಮತಿ ಆಶಾ ಪಿ ಶೆಟ್ಟಿ, ಉಪಾಧ್ಯಕ್ಷೆ BJP ಮಂಗಳೂರು ಮಂಡಲ ಮಹಿಳಾ ಮೋರ್ಚಾ ಬೆರೆಗ್ಲ ಸಂಘದ ಪರವಾದ ಬೊಕ್ಕ ಮಾತ ಸೇರ್ದಿನ ಬಂಧುಳ್ಳ ಪರವಾದ ಸ್ವಾಗತವನ್ನು ಬಯಕೊಂದು ಶೀಲಾ ಜಯಂತ್ ಎಂ ಪೂಜಾರಿ ಬಟ್ಟೆಡ್ಕ ಬೇರೆ ಬರ್ತದ ಸ್ವಾಗತಿಸೋಡು ಪಣ ಕೇಳೊಂದಿಲ್ಲ ನಾರಾಯಣ ಗುರು ಯುವ ಸಂಚಲನ ಬೆಳರಿಂಗೆ ಕಿನ್ಯ ನೆತ್ತ ಸ್ಥಾಪನಾ ಅಧ್ಯಕ್ಷರಾಯನ ಜಯಂತಿ ಎಂ ಪೂಜಾರಿ ಮೆರೆಗ್ಲ ಈ ಸಭೆಲೇಸಿಡ್ ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ಸಂಘದ ಪರವಾದ ಅಂಚನೆ ಸೇರ್ದಿನ ಮಾತೆರ್ನ ಬಂಧುಲ್ನ ಪರವಾದ ಸ್ವಾಗತನ ಬಯಕೊಂದುಲ್ಲೆ ಆಚಾರ್ಯ ಬಟ್ಟೆಡ್ಕ ಬೇರೆ ಬರ್ತದ ಪ್ರೀತಿಡಿ ಎದ್ದುಕೊಂಡು ಬಂದು ಕೇಳೋದು ಅಂಚನೆ ಮಹಮ್ಮಾಯಿ ಮಿತ್ರ ಮಂಡಲದ ಅಧ್ಯಕ್ಷರಾಯನ ಶ್ರೀ ಕಿಶನ್ ಬಟ್ಟೆಡ್ಕ ಮೇರ್ಲ ನಮ್ಮೊಟ್ಟುಗುಲ್ಲೇರು ಈ ಸಭೆಲೇಸಿಡ್ ಅರೆಗ್ಲ ಸಂಘದ ಪರವಾದ ಅಂಚನೆ ಮಾತ ಸೇರ್ದಿನ ಬಂದುಲ್ನ ಪರವಾದ ಸ್ವಾಗತನ ಬಯಕೊಂದುಲ್ಲೆ ಬೇರೆಗೆ ಸುಪ್ರಿಯಾ ಹರೀಶ್ ಬೆಳರಿಂಗೆ ಬೇರೆ ಬರ್ತದು ತಾಂಬೂಲ ಕೊರ್ದು ಸ್ವಾಗತಿಸೋಡು ಪಣ ಕೇಳ ಅಂಚನೆ ಎಂಕಲ್ನ ಈ ಮಾತೃಮಂಡಲದ ಅಧ್ಯಕ್ಷತೆಯಾಯಿನ ಶ್ರೀಮತಿ ಭಾರತಿ ಸದಾಶಿವ ಪೂಜಾರಿ ಎಂಕಲ ವೇದಿಕೆಡು ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ಈ ಸಂಘದ ಪರವಾದ ಅಂಚನೆ ಮಾತ ಬಂದುಲ್ಲ ಪರವಾದ ಸ್ವಾಗತವನ್ನು ಬಯಕೊಂದುಲ್ಲೆ ಬೇರೆಗೆ ಸುಮಿತ್ರಾ ನಾರಾಯಣ ಪೂಜಾರಿ ಕುಚ್ಚಿಗೊಡ್ಡೆ ಬೇರೆ ಬರ್ತದ್ದು ತಾಂಬೂಲ ಕೊರ್ದು ಸ್ವಾಗತಿಸೋಡು ಪಣ ಕೇಳೊಂದು ಅಂಚನೆ ಎಂಕ್ಲ ಹಿರಿಯರಾಯಿನ ನಾರಾಯಣ ಪೂಜಾರಿ ಕಿನ್ಯ ಬೆಳರಿಂಗೆ ಬೆರೆಗ್ಲ ಎಂಕ್ಲ ಸಂಘದ ಪರವಾದ ಮಾತ ಬಂದುಲ್ಲ ಪರವಾದ ಸ್ವಾಗತನ ಬಯ ಕುಚ್ಚಿಗುಡ್ಡೆ ಬೇರೆ ಬರ್ತದ್ದು ತಾಂಬೂಲ ಕೊರ್ದು ಸ್ವಾಗತಿಸೋಡು ಪಣ ಕೇಳೊಂದು ಅಂಚನೆ ಮಾಧ್ಯಮದ ಅಕ್ಲೆಗ್ಲ ಬೊಕ್ಕ ಧನಿವರ್ಧದ ಅಕ್ಲೆಗ್ಲ ಸ್ವಾಗತವನ್ನು ಬಯಕೊಂದುಲ್ಲೆ ಅಂಚನೆ ಈ ಮೂಲು ಸೇರ್ದಿನ ಮಾತ
ಇತೈಸಿ ಬಂದುಲೆಗ್ಲ ಈ ಒಂಜಿ ಸಭೆಲೇಶಡ್ ಮೋಕೆಡ್ ಎತ್ಕೊಂಡು ಉಂದೆಲ ಈ ಸ್ವಾಗತ ಭಾಷಣಡು ಮುಗಿತಲ್ಲದ ಚುಕ್ಕಿದಿ ಒಂದುಲ್ಲೆ ಜೈತುಲು ನಾಡು ಎಂಕ್ಲ ಸಂಘದ ಸದಸ್ಯ ಗೀತಾ ಹರೀಶ್ ಮೇರೆಗ್ ಸೊಲ್ಮೇಲು ನನ್ನ ದುಂಬುಗು ದೀಪ ಪ್ರಜ್ವಲನ ಮಂತದ ಕಾರ್ಯಕ್ರಮದ ಉದಿಪನ ಎರಡು ಬೆನ್ನೆರೆ ಒಟ್ಟು ಸೇರಿಗೆಡು ಈ ಒಂಜಿ ದೀಪ ಪ್ರಜ್ವಲನ ಮಂತದ ಕಾರ್ಯಕ್ರಮನು ಉದಿಪನ ಮಲ್ಪಡು ಪಣದು ಕೇನೊಂದು आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तु ते दीपज्योतिर्नमोऽस्तु ते दीपज्योतिर्परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापम् सन्ध्यादीपनमोऽस्तु ते ओ दीप ब्रह्मरूपस्त्वम् ज्योतिषां प्रभुरव्ययः ओ दीप ब्रह्मरूपस्त्वम् ज्योतिषां प्रभुरव्ययः आरोग्यं देहि पुत्रांश्च मतिं स्वच्छां हि मे सदा रवेरस्तं समारभ्य यावत् सूर्योदयो भवेत् रवेरस्तं समारभ्य यावत् सूर्योदयो भवेत् यस्य तिष्ठे गृहे दीपः तस्य नास्ति दरिद्रता शुभं कुरु त्वं कल्याणम् ಕಾರ್ಯಕ್ರಮದ ಉದಿಪನ ಅಂಡಿ ನನ್ನ ದುಂಬುಗು ಸಂಘದ ವರದಿ ವಚನ ಮಲ್ಪೆರ ಬರಂದುಲ್ಲೇರಿ ಪ್ರಧಾನ ಕಾರ್ಯದರ್ಶಿ ಭವ್ಯ ಜಗದೀಶ್ ಕಿನ್ಯ ಬೆಲರಿಂಗೆ ಪರಮೇಶ್ವರಿ ದೇವಿನ ಮನಸಾರೆ ಸ್ಮರಿಸೊಂದು ನಾ ಮಾತಾ ಬಿನ್ನೆರೆಗೆ ವಂದಿಸೊಂದು ಎಂಕ್ಲ ಮಹಮ್ಮಾಯಿ ಮಾತೃಮಂಡಳಿದ ಕರೀನ ವರ್ಷದ ಎಲ್ಯ ವರದಿನ ನಿಕ್ಲೆನ ಎದುರು ಓದರೆ ಖುಷಿಯ ಒಂದುಂಡು ಆಟಿ ಪೋಪುನಿ ಆನೆದ ಲೆಕ್ಕ ಸೋನ ಪೋಪುನಿ ಕುದುರೆದ ಲೆಕ್ಕ ಕಬ್ಬಿಸೀಕ್ ಗಿಡಪ್ಪು ಲೆಕ್ಕ ಪಾಲೆ ಕೆತ್ತೆ ಕಸಾಯ ಪರ್ಕ ಉಪ್ಪು ನಿಪ್ಪು ತಿಂತಿರುಣಕ್ ಬೆನ್ನಿ ಬೇಲೆ ದಂಚಿ ತೂಕ ಕಲಂಜೆ ನಲಿಕೆ ಜೋಗ ತೂಕ ಬಾರು ಕೊಯ್ಕ ಸೀಕು ಬುಡ್ಕ ಆಟಿ ತಿಂಗೊಳ್ಳು ಕರಿಯಡು ಕಷ್ಟ ವರ್ಷ ಪೂರ್ತಿ ತಿಕ್ಕಡಿ ಇಷ್ಟ ಆಟಿ ತಿಂಗಳು ಪರ್ಬ ಸಡಗರ ಆಡಂಬರ ಮಲ್ಪುಲ ತಿಂಗೊಲತ್ತು ಆನಿದ ಕಾಲಡು ನಮ್ಮಕಲು ಒಂಜಿ ಗೇಣುದ ಬಂಜಿ ದಿಂಜಾಯರೆ ಆ ಬಂಗದ ಕಾಲಡು ಪ್ರಕೃತಿ ತಿಕ್ಕಿನ ಸೊಪ್ಪು ತರಕಾರಿ ಕಾಯಿ ಕಜಿಪ್ಪು ಮರ್ದು ಮಾಯೆ ಬಂಗದ ದಿನ ನೇನು ಮಾತ ನೆನಪು ಮನ್ಪೋಡು ಪಂಡದು ನಮ್ಮ ಈ ದಿನನ ಆಚರಿಸೊಂದುಲ್ಲ ನಮ್ಮ ಮಾತೃಮಂಡಳಿ ಕರೀನ 10 ವರ್ಷ ದುಂಬು ಶುರುವಾದ ಈ ವರ್ಷ 11ನೇ ವರ್ಷದ ನೆನಪು ಮಂತೊಂದುಲ್ಲ ಪತ್ತಪ್ಪೆ ಜೋಕ್ಲೇನು ಒಂಜಪ್ಪೆ ಜೋಕ್ಲ ಲೆಕ್ಕ ಮಾತೆರೆಲ್ಲ ಒಟ್ಟಿಗೆ ಸೇರಾದ ಈ ಸಂಘ ನಡತೊಂದುಂಡು ಈ ಸಂಘದ ಈ ವರ್ಷದ ಅಧ್ಯಕ್ಷ ಐನ ಭಾರತಿ ಬಟ್ಯಡ್ಕ ಮೇರೆಗೆ ಉಡಲ್ದಿಂಜಿ ಸೊಲ್ಮೇನ್ ಸಂದಾಯಿತ ಮನ್ಪುವ ನಮ್ಮ ಮಾತೃಮಂಡಳಿ ಕರೀನ ವರ್ಷದ ಆಟಿದ ಕಾರ್ಯಕ್ರಮಗೂ ಸುಮಾರು 1,000 ರೂಪಾಯಿ ಖರ್ಚಾತಂಡು ಎಂಕ್ಲೆನ ಸದಸ್ಯರನ್ನ ಅನಾರೋಗ್ಯ ಜೋಕ್ಲೆನ ಮದಿಮೆದ ಲೇಸಿಗು ಇಲ್ಲು ಕಟ್ಟೆರೆ ಅಂಚೆನೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಮೊಸರು ಕುಡಿಕೆ ಲೇಸಿಗು ದೈವ ದೇವಸ್ಥಾನದ ಜಾತ್ರೆಗೂ ನಾರಾಯಣ್ ಗುರು ಜಯಂತಿಗೂ ಜವನೇರ್ನ ಕ್ರಿಕೆಟ್ ಮ್ಯಾಚಿಗೂ ಸುಮಾರು 83,220 ರೂಪಾಯಿದ ಪನವದ ಸಹಾಯ ನಮ್ಮ ಸಂಘದ ಮಲ್ತದ ನಮ್ಮ ತಂಡದ ಸ್ಥಾಪಕ ಅಧ್ಯಕ್ಷರಾಯಿನ ಬಬಿತಾ ಬಟ್ಯಡ್ಕ ಮೇರು ಕಲರ್ಸ್ ಕನ್ನಡದ ಕಾರ್ಯಕ್ರಮದ ಭಾಗವಹಿಸಿದ ಇನಾಮು ಗೆಂದುದೇರು ಪನ್ಯರ ಎಂಕ್ಲೆಗ್ ಮಸ್ತ್ ಖುಷಿಯ ಒಂದುಂಡು ಈ ಸಲ ನಮ್ಮ ಮಾತೃಮಂಡಳಿದ ಸದಸ್ಯರು ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾದ ಜಾನಪದ ನೃತ್ಯ ನಾಟಕ ಮಲ್ಪೆರ ದುಂಬು ಬೈದೇರು ಎಂಕ್ಲೆನ ಮಾತೃಮಂಡಳಿದ ಮಾತಾ ಕಾರ್ಯಕ್ರಮಗೂ ಬೆರಿಸಾಯಾದ ಉಂತಿನ ಮಿತ್ರ ಮಂಡಳಿದ ಮಾತಾ ಜವನೆರೆಗೂ ಉಡಲ್ ದಿಂಜಿದಿ ಸೊಲ್ಮೇನು ಸಂದಾಯಿತ ಮಂತೊಂದು ನಮ್ಮ ಮಾತೃಮಂಡಳಿ ಎಡ್ಡೆಡು ನಡಪೆರೆ ದೈವ ದೇವರೇನ ಆಶೀರ್ವಾದನ ಬೇಡೊಂದು ಎನ್ನ ಎಲ್ಲಿಯ ವರದಿಗೂ ಮುಗಿತಲದ ಚುಕ್ಕಿದಿ ಒಂದುಲ್ಲ ಜೈ ಮಹಮ್ಮಾಯಿ ಮಿತ್ರ ಮಂಡಲವಾಡು ಮಹಮ್ಮಾಯಿ ಮಾತ್ರ ಮಂಡಲವಾಡು ನೆತ್ತ ಪ್ರತಿಯೊಂಜಿ ಕಾರ್ಯಕ್ರಮ ಮಲ್ಪೆರೆ ಈ ಜಾಗದ ಒಂಜಿ ಅನುವು ಮಲ್ತು ಕೊರ್ಪಿನಾಂಚಿನ ಶ್ರೀಮತಿ ರಮಣಿ ಪೂಜಾರ್ತಿ ಬೊಕ್ಕ ಅರ್ನ ಸುಪುತ್ರೆ ದೇವದಾಸ್ ಕಿನ್ನಬೆಲ್ಲರಿಂಗೆ ಮೇರಿ ಕೆಲವು ತಿಂಗಳದು ಪಿರವಡು ನಮ್ಮನ್ನು ಪೂರ ಅಗಲದ ಪೋತೇರ್ ಪಂಪುನ ವಿಷಾದನೀಯ ಸಂಗತಿ ಅಕ್ಲೆಗೊಂಜಿ ಗೌರವಪೂರ್ಣವಾದ ಒಂಜಿ ನಿಮಿಷದ ಮೌನ ಪ್ರಾರ್ಥನೆ ಮನ್ಪೊಡು ಪಣದು ಸಭೆಟ್ ವಿನಂತಿ ಮಂತೊಂದು ಕರಿನ ಮಸ್ತ್ ವರ್ಷಡು ಸಂಘದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಸ್ಥಳಾವಕಾಶದ ನೆರವು ಕೊರೊಂದುಲ್ಲೇರಿ ಅಂಚನೆ ನನ್ನ ದುಂಬುಗು ಬ್ರಹ್ಮಶ್ರೀ ನಾರಾಯಣ ಗುರು ಯುವ ಸಂಚಲನ ನೆತ್ತ
ಸ್ಥಾಪಕ ಅಧ್ಯಕ್ಷರೇನ ಜಯಂತ್ ಎಂ ಪೂಜಾರಿ ಕಾರ್ಯಕ್ರಮದ ಬಗೆಟ್ ರಡ್ಡು ಎಡ್ಡೆಪ್ಪುದ ಮದಿಪು ಪಾತಿರೋಡು ಪಣದು ವಿನಂತಿ ಮತ್ತು ತಲಪಾಡಿ ದುರ್ಗಾ ಪರಮೇಶ್ವರಿ ಅಪ್ಪನ ಪಾದೋಗು ಶರಣ ಒಂದು ಬಂಡಾರ ಜಿಲ್ಲೆದ ಪುಣ್ಯದ ಮಣ್ಣು ಒಂದೆಕ್ಲ ತೆರೆತಗ್ಗ ಒಂದು ಅಂಚನೆ ಈ ಜಾಗದ ದೇವದೇವರ ನೆನೆತೊಂದು ಇನ್ನಿತ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿನಂಚಿನ ನಮ್ಮ ಮಾತೆಯರನ್ನ ಆತ್ಮೀಯ ಮಿತ್ರರು ಬಿರಿಸಿ ಬಾಬು ಶಾಸ್ತ ಅಂಚನೆ ಇನ್ನಿತ ಈ ಆಟಿಕೂಟದ ಪ್ರಮುಖ ಭಾಷಣ ಕೊರಪನ ಮುಖ್ಯ ಅತಿಥಿಯಾದ ಭಾಗವಹಿಸಿದ ಆಶಾ ಪಿ ಶೆಟ್ಟಿ ಉಪಾಧ್ಯಕ್ಷರು BJP ಮಂಗಳೂರು ಮಂಡಲ ಮಹಿಳಾ ಮೋರ್ಚಾ ಬೇರೆಲ್ಲ ಅಂಚನೆ ಕೃಷ್ಣಪ್ಪ ಕೆನ್ಯ ಬೇರೆ ದಾನ ಕಾರಣ ಅಂತನ ಬರೆಯ ರಾತ್ಜಿ ಅರೆಲ್ಲ ನೆನೆತೊಂದು ಅಂಚನೆ ಈ ಕಾರ್ಯಕ್ರಮಡು ಉಪಸತಿರ್ಪುಣಂಚಿನ ಮಾತ್ರ ಮಂಡಳಿದ ಅಧ್ಯಕ್ಷರಾಯನ ಭಾರತಿ ಸದಾಶಿವ ಪೂಜಾರಿ ಬಟ್ಟೆಡ್ಕ ಮಂಜನಾಡಿ ಅಂಚನೆ ಹಿರಿಯರಾಯನ ನಾರಾಯಣ ಪೂಜಾರಿ ಬೆಳರಿಂಗೆ ಕೆನ್ಯ ಮಾಮಾಯಿ ನೆತ್ತ ಅಧ್ಯಕ್ಷರಾಯನ ಕಿಶಾನ್ ಕುಮಾರ್ ಬಟ್ಟೆಡ್ಕ ಅಂಚನೆ ವೇದಿಕೆದ ಎದುರುಡುತ್ತಿನ ಮಾತಾಯನ್ನ ಆತ್ಮೀಯ ಬಂಧು ಮಿತ್ರರೇ ಅಂಚನೆ ಈ ಲೇಸನ್ನು ನಡಪಾಡುವಂಚಿನ ಗೌಜಿದ ಆಟಿದ ಕೂಟ ಗೌಜಿ ಗಮ್ಮತ್ತು ಉನ್ನತ 10 ವರ್ಷದಿಂಚಿ నేను ಈ 11 ವರ್ಷದ నుంచి ನಡಪಂದು ಬರ್ಪುಣಂಚಿನ ಈ ನಮ್ಮ ಬುಳೆರಿಂಗಿದ ಮಾಮಾಯಿ ಮಾತ್ರ ಮಂಡಳಿ ಉಂದೆತ ಮಾತಾ ಸದಸ್ಯರೆಲ್ಲ ಎನ್ನೆತ್ತೊಂದು ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಆಟಿದ ಕೂಟದ ವಿಷಯಗಳು ಹೆಚ್ಚಿನ ಪಾತಿರೇರೆ ಆಶಾ ಪಿ ಶೆಟ್ಟಿ ಮೇರುಲ್ಲೇರು ಅಂಚ ಆಟಿದ ವಿಷಯಗಳು ಹೆಚ್ಚು ಪಾತಿರ್ಜಿದಲ್ಲ ಈ ಕಾರ್ಯಕ್ರಮ ನಾನು ದುಮ್ಮುಗುಲ ಎಡ್ಡ ರೂಪಡು ನಡತೊಂದು ಬರಡು ದಿಕ್ಕಲು ಮಂತಿನಂಚಿನ ಈ ಕಾರ್ಯಕ್ರಮ ಬಾರಿ ವರ್ಷ ಬೆಳಗೊಂದುಂಡು ಸಮಾಜ ಸೇವೆ ಮುಖಾಂತರ ಕೆಲವು ಇತ್ತನೆ ಆರು ವರದಿ ವಾಚನ ಕೊರಿಯರು ಎಡ್ಡ ಕಾರ್ಯಕ್ರಮ ಮಂತೊಂದುಲ್ಲಾರು ಈ ಸರ್ತಿ ಆಟಿದ ಕೂಟಗೊಂತೆ ಐಟಮ್ಲೊಂತೆ ಕಮ್ಮಿ ಮಂತರ್ಗೆ ಒಂತೆ ಎಡ್ಡೆ ನ್ಯಾಂಡವು ನನಗೆ ಕೆಲವು ವರ್ಷದ నుంచి ಪನೊಂದುಲ್ಲೆ ಬಂಡ ಎಂಕ್ಲೆಗೆ ಬಂಡ ವನಸು ದಕ್ಕುನ ತೂನಾಗ ಎಂಕು ದುಂಬು ಮಧ್ಯಾಹ್ನ ಬಜಿಲ್ಲ ಬೆಲ್ಲಲ್ಲ ತಿಂತರ ನೆನಪಾಪಡು ವನಸಿಜ್ಜಂದೆ ಅಂಚಾನಾಗ ಏರ್ಲ ವೇಸ್ಟ್ ಮನ್ಪಂದೆ ಐತು ನಾನೇನು ಒಂತೆ ಜೋಕ್ಲೆ ಮಾತ ತೂದು ಪಾಡ್ದು ಅಂಚೆನೆ ದುಂಬುಗು ನನ್ನ ನಿಕ್ಲೆದಲ್ಲ ಗೊತ್ತುಂಡದ ಗೊತ್ತಿಜ್ಜಿ ಗ್ಯಾಸ್ ಉದ್ದಿಗೆ ಗೊತ್ತು ನಾನು ನಿಕ್ಲೆ ಮಿನಿದಲ್ಲ ಗ್ಯಾಸ್ ಉದ್ದಿ ಇದು ಮಾಡಿದ್ವು ಏನಿರಪ್ಪ ಒಂದು ವನಸ್ ಮಾತಾದೊಂದು ಗ್ಯಾಸ್ ಉದ್ದಿ ಒಂದು ಮಾತಾ ತೂದು ನಿಖಲ್ನ ಮಂತ್ ನಂಚಿನ ಕಾರ್ಯಕ್ರಮ ಪೊರ್ಲುಡೆ ಆಡು ನನ್ನ ದುಂಬುಗ್ಲ ನಂಗೆ ಮಾತೆರೆಗ್ಲ ದೇವರು ಎಡ್ಡೆನ್ ಮನ್ ಪಡ್ಬಂಡದು ಗುರುದೇವರಿಗೆ ನಮಿಸೊಂದು ಎಂಕಿ ಪಾತೆರೆ ರಡ್ಡ ಅವಕಾಶ ಕೊರನಂಚಿನ ಮಾತ್ರ ಮಂಡಲದ ಮಾತಾ ಅಧ್ಯಕ್ಷರು ಪದಾಧಿಕಾರಿಗಳ ಸೊಲ್ಮೆಲ್ ಸಂದ ಒಂದು ರಡ್ಡು ಪಾತ್ರ ಮುಗಿಪುವೆ ಜೈ ಶ್ರೀ ಗುರುದೇವ್ ಇತ್ತೆ ಮುಖ್ಯ ಬಿನ್ನೆರಾದ ಬೈದಿನ ಆಶಾ ಬಿ ಶೆಟ್ಟಿ ಬೇರೆ ರಡ್ಡು ಪಾತ್ರ ಹರಿ ಓಂ ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರ ಅಪ್ಪೆ ಉಳ್ಳಾಲ್ದಿನ ನೆನೆತೊಂದು ಬೊಕ್ಕ ನಮ್ಮ ಎಂಕಲ್ನ ಗ್ರಾಮ ದೇವರಾಯನಂಚಿನ ಅಲಂಕಾರ ಗುಡ್ಡೆ ಮಲ್ರಾಯ ಜುಮಾತಿ ದೈವಲೇನು ಬೊಕ್ಕ ಬೆಳರಿಂಗೆದ ಮಲರಾಯ ಧೂಮಾವತಿ ಬಂಟ ದೇವರೇನು ಪುಡ್ಡೆ ಪಾಡೊಂದು ಎನ್ನ ರಡ್ಡು ಪಾತೆರನು ಪಾತೆರೊಂದುಲ್ಲೆ ನಮ್ಮ ಮಹಾಮಾಯಿ ಮಾತೃ ಮಂಡಳಿ ದಕ್ಕಲು ಎಂಕ್ ಪನ್ನಗ ಪಂಡೆರು ಒಂಜಿ 10 ನಿಮಿಷದ ಪಾತೆರೊಡು ಬಂದು 10-15 ನಿಮಿಷದ ಯಾನು ಹೆಚ್ಚದಲ್ಲ ತೆರಿನಾಲತ್ತು ನಮ್ಮ ಮೂಲು ಹಿರಿಯರ ನಕ್ಲು ಮಾತ ಕುಲ್ಲುದರು ಅಕ್ಕಲ್ನ ಎದುರುಡು ಎಂಕ್ ಏನ ಪಾತೆರೊಂದು ಆವೊಂದುಂಡು ದಾಯ ಬಂಡಿಂಡ ನಮ್ಮದಲ್ಲ ಆ ಆಟಿದ ದಿನಕ್ಲೆ ನಮ್ಮ ಜಾಸ್ತಿ ಅನುಭವ ಮಂತನಕ್ಲತ್ತು ನಮ್ಮ ಹಿರಿಯ ನಕ್ಲಡ ಕೇಂದ್ರನ ಅತ್ತಂಡ ತೆರಿಯೊಂದಿನ ವಿಷಯನೂ ಪನೋಲಿ ನಮ್ಮ ಅಂಚಾದು ನಮ್ಮ ವೇದಿಕೆ ಇಡಿತ್ತಿನ ಬಿನ್ನೇರು ಯಾನು ಒಟ್ಟಾದ ಪನೊಂದಲ್ಲೇ ಬಿನ್ನೇರು ಬೊಕ್ಕ ನಮ್ಮ ಎದುರುಡು ಕುಲ್ದಿನ ಹಿರಿಯರ್ ನಕಲು ಬೊಕ್ಕ ತುಳುವಪ್ಪೆ ಜೋಕುಲು ನಮ್ಮ ಮಾತರೆಗಿಲ ಎನ್ನ ಪ್ರೀತಿಪೂರ್ವಕ ಸೊಲ್ಮೆರಿನ ಸಂದ ಒಂದು ಎನ್ನ ರಡ್ಡು ಪಾತ್ರನು ದುಂಬೊತ್ತೊಂದುಲ್ಲೆ
ದಾದ ಪಂಡ ಆಟಿದ ದಿನಕಲು ಅಪಗದ ದಿನಕಲು ನಮ್ಮ ಮಸ್ತ್ ಕೇಂದ್ರ ಪಂಡ ಆ ದಿನಕಲು ಮಸ್ತ್ ಬಂಗದ ಇತ್ತದ ಆಟಿದ ದಿನಕುಲ ಅಪಗದ ಕಾಲ ಹಿರಿಯಕಲ್ನಕ್ಲು ಅನುಭವಿಸಿದ ದಿನಕಲ ಮಸ್ತ್ ವ್ಯತ್ಯಾಸ ಉಂಡು. ದಾದ ಪಂಡ ಆಟಿ ಮಸ್ತ್ ಬಂಗದ ದಿನ ನಮ್ಮ ನಾಡು ಪಂಡ ಒಂಜಿ ಕೃಷಿ ಪ್ರಧಾನ ನಾಡು ಪಂಡ ಕೃಷಿ ನಮ್ಮ ವೃತ್ತಿಯೇ ಮೂಲ ಕೃಷಿ ಆದಿತ್ತಂಡು. ಅಪಗ ನಮ್ಮ ಪಿದೈ ಮಾತ ಕೆಲಸ ಪೋಯರಿಜ್ಜಿ ಅಲ್ಪ ನಮ್ಮ ಕೃಷಿಟೇ ನಮ್ಮ ಕೆಲಸ ಮಂತೊಂದು ಕೂಡು ಕುಟುಂಬ ಮಲ್ಲ ಕುಟುಂಬ ಇತ್ತಂಡು. ಅಪಗ ಮಾತರಿಗ್ಲ ಕೃಷಿಡೇ ಬೆಂದದ ಆವೋಡಿತ್ತಂಡು. ಅಲ್ಪ ಆಯ್ನೇನು ನಮ್ಮ ಮಾತ ಒಟ್ಟಾದು ಮಸ್ತ್ ಬಂಗಡು ದಿನ ದಿನಕ್ಕುಲು ಇತ್ತೆ ನಮ್ಮ ಪಿದೈ ಬೆನಿಯರ ಪೋಪ ಅಂಚಾದ ನಂಗೆ ದಾಲ ಅಂಚಿನ ಬಂಗ ಇಜ್ಜಿ ಅಂಚಾದ ಆಟಿ ಪನ್ಪೇರು ಅಪಗದ ಕಾಲ ಆಟಿ ಆನೆದಲಕ ಸೋನಾ ಕುದುರೆದಲಕ ಅಂದು ಪಂಡಿಂಡ ಅಂಚಿನ ದಿನಕ್ಕುಲು ಪಂಡ ದಿನ ಪೋಯರನೇ ಕಷ್ಟ. ಅಪಗದ ದಿನಟ್ಟು ಎಡ್ಡೆ ಲೇಸಲ ಆಟಿಡು ಮಂತೊಂದಿತ್ತು ಜರ್ದಾಯ ಪಂಡ ಬರ್ಸ ಕಿರಿ ಕುಟ್ಟುದು ಬರ್ಸ ತೆಡಿಲು ಪಿದೈ ಕಾರ್ ದೀಯರೆ ಆ ಆವಂದಿನಂಚಿನ ದಿನಕೊಲು ಅಂಚಿನ ದಿನಕಲುಡು ನಮ್ಮ ಮಾತೃ ಮಂಡಳಿದಕ್ಲು ಯಾನು ಅಕ್ಲನ ಬಗ್ಗೆ ಪನೋಡುನಾಂಡೆ ಇಂಕ ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿಡು ಯಾನು 4 ವರ್ಷದ ದುಂಬು ಕೆಲಸ ಮನ್ಪುನಾಗ ಅಕ್ಕಲ್ನ ಇಂಕ ಪರಿಚಯ ಆಯ್ನಿ. ಅಕ್ಕಲು ಇಂಕ ಒವ್ವೇ ದೇವಸ್ಥಾನಡು ಸತ್ಕಾರ್ಯ ಆನಗಲ ಮಸ್ತ್ ಸಂಖ್ಯೆಡು ಬತ್ತದು ಸೇರ್ದು ನಮ್ಮ ಕಾರ್ಯಕ್ರಮನ ಪೊರ್ಲು ಮಂತು ಕೊರೊಂದಿತ್ತೇರು. ದಯಬಂಡಿನ ಯಾನು ಒಂಜಿ ಒವ್ವೇ ಜಾತ್ರೆ ದಪ್ಪಗ ಅವಡು ನವರಾತ್ರಿ ದಪ್ಪಗ ಹೆಚ್ಚಿನ ಸಂಖ್ಯೆದ ಕಾರ್ಯಕರ್ತೆಯರು ಬೋರ್ಡು ಬಂದಾನಾಗ ಯಾನು ಬಬಿತಕ್ಕಗೆ ಕಾಲ್ ಮಂತೊಂದಿತ್ತೆ. ದಯಬಂಡಿಂಡ ನಂಗೆ ಜಾಸ್ತಿ ಸಂಖ್ಯೆ ಬೋರ್ಡ್ ಹಾಪುಂಡು ಪಂಡದು ಅಕಲು ಒಂಜಿ ಬರ್ಪುನ ಪಂಡ ಮಸ್ತ್ ಸಂಖ್ಯೆಡ್ಲ ಬರೊಂದಿತ್ತೇರು. ಅಕಲ್ನ ಒಂಜಿ ಸಮವಸ್ತ್ರ ಇನಿಲ್ಲ ತೂಲೆ ಅಕಲ್ನ ಒಂಜಿ ಸಮವಸ್ತ್ರ ತೂನಗನೆ ಪಂಡ ಅಕಲ್ನ ಒಗ್ಗಟ್ಟ ಇಟ್ಟು ಗೊತ್ತಾಪುಂಡು. ಸಮವಸ್ತ್ರಡ್ ಅಕ್ಲು ಮಸ್ತ್ ಸಂಖ್ಯೆಡು ಬತ್ತದು ನಮ್ಮ ಸತ್ಕಾರ್ಯಡು ಮಾತ ಭಾಗವಹಿಸೊಂದಿತ್ತೇರು. ಅಂಚಾದು ಎಂಕ್ ಅಕಲ್ನ ಮಿತ್ತು ಮಸ್ತ್ ಪೆರ್ಮೆ ಉಂಡು. ದಯಪಂಡ ಎಂಕ್ಲೆ ಕೆಲಸ ಮನ್ಪುನಾಗ ಎದುರ್ದಕ್ಲು ನಂಗೆ ಯಾತೆ ಸಪೋರ್ಟ್ ಮಂತೆರಡ ಆ ಕೆಲಸ ಭಾರಿ ಶೋಕುಡಾಯರ ಸಾಧ್ಯ ಅಂದು ಅಂಚಿನ ಆಟಿದ ಒಂಜಿ ಕಾರ್ಯಕ್ರಮ ಇಂಚಿನ ಅಕ್ಲು ಕಾರ್ಯಕ್ರಮ ಮನ್ಪೆರ್ಲ ಅಕಲ್ನ ಒಗ್ಗಟ್ಟು ಅಕಲ್ನ ಒಂಜಿ ಶಕ್ತಿಯೇ ಕಾರಣ ಅಂದು ಯಾನು ಪನ್ಪೆ. ಅಂಚಾದುಪ್ಪನಾಗ ನನ್ನ ದುಂಬುಗು ನಮ್ಮ ಆಟಿದ ದಿನಕುಲು ಎಂಚ ಇತ್ತಂಡು ನಮ್ಮ ಆಟಿದ ದಿನಕುಲ್ಡು ಎಂಚ ದುಂಬುದಕ್ಲು ತಿನಸು ಆವಡು ಗೊಬ್ಬ ಆವಡು ಐತ ಬಗ್ಗೆ ಕೆಲವು ವಿಚಾರನ ಎಂಕ್ ತೆರಿನೇನೆ ಆನ ನಿಕ್ಲೆಗು ಪನೊಂದುಲ್ಲೆ. ದಾದ ಪಂಡ ಆಟಿದ ತಿನಸದ ಬಗ್ಗೆ ಪಾತೆರ್ಗ ನಮ್ಮ ಆಟಿದ ತಿನಸು ಪಂಡ ಅಪಗದ ಕಷ್ಟದ ಕಾಲಡು ಒಂಜಿ ಪೆಲಕೈ ತಿಕ್ಕಂಡಲ ಮಾತಿರ್ಲ ಒಟ್ಟಾದ ಐನು ಬಿಚ್ಚಾದು ಸುತ್ತಲ ಕುಲ್ಲುದು ಐತ ಒಂಜಿ ಇಂದುಲ ತಿಕ್ಕಂದು ಲೆಕ್ಕ ಆತು ಬಂಜಿ ಒಂಜಿ ಪೊರ್ತದ ಅಕ್ಲೆಗ್ ದಿನ ಪಂಡ ಒಂಜಿ ಪೊರ್ತದ ಬಂಜಿ ದಿಂಜ ಅವಡು ಅಂಚಿನ ಒಂಜಿ ಕಾಲ ಇತ್ತಂಡು. ಅಂಚ ಮಸ್ತ್ ಬಂಗದ ದಿನಕುಲು ಅಂಚದು ನಮ್ಮ ಪ್ರಕೃತಿರೇ ತಿಕ್ಕುನಂಚಿನ ವಸ್ತುಲೆಡು ಅಕ್ಲು ವನಸು ತಿನಸು ಮಂತೊಂದಿತ್ತೇರು. ತಿಮರೆ ಆವಡು ಬೂಂಬೆ ಆವಡು ಎಂಚಿನನೇ ವಸ್ತು ತೇವು ಮಾತೆಲ್ಲ ಏಕಲು ಉಪಯೋಗ ಮಂತದ ಅವು ಆರೋಗ್ಯಗಳೇ ಎಡ್ಡೆ. ನಮ್ಮ ಇತ್ತೆ ನೆನೆಪುವ ಇತ್ತೆ ಕೊರೋನಾ 4 ವರ್ಷದ ದುಂಬು ನಂಗೆ ಕೊರೋನಾದ ಒಂಜಿ ಇಂದು ಬತ್ತಿತ್ತಂಡು ಅಪಗ ನಮ್ಮ ಇನ್ನು ಪೂರ ನೆನೆಪು ಮಂತೊಂಡ ಒಂಜಿ ಕಷಾಯ ಆವಡು ಒಂಜಿ ಎಂಚಿನ ನಮ್ಮ ಓವು ಮಾತ ತಿಂತ ಜೈನು ಪೂರಲ ನಮ್ಮ ಕೊರೋನಾ ಟೈಮ್ಡು ತಿಂತ ದಾಯಿಗು ಅವು ಆರೋಗ್ಯಗ ಮಾತ ಎಡ್ಡೆ ಪಂಡದು ಪಿದೈ ಪೋದು ಕನಪನಂಚಿನ ವ್ಯವಸ್ಥೆಲ ಇತ್ತು ಜಪಗ ಅಪಗ ನಮ್ಮ ಪ್ರಕೃತಿ ರೀತಿನೇ ವಸ್ತುಲೇನು ತಿಂದದು ನಮ್ಮ ಮಸ್ತ್ ಖುಷಿ ಆತ. ದಯಪಂಡ ಇತ್ತೆ ಪೀರ ನಮ್ಮ ಜೋಕ್ಲೆಗೆ ಇತ್ತೆ ತಿನಿಯರನೇ ಬೊರ್ಚಿ ಪಿದೈದನೇ ಬೋಡು ಮಾತಲ್ಲ ನೂಡಲ್ಸ್ ಅವು ಒಂದು ಆಂಡ ಇತ್ತೆಂದು ಆರೋಗ್ಯಗೆ ಮಸ್ತ್ ನಮಕ್ ಮಸ್ತ್ ಹೆಲ್ಪ್ ಆಪುಂಡು ಪಂಡ ನಮಕಿತ್ತೆ ಗೊತ್ತಾಪುಜವು ನಮ್ಮ ಇತ್ತೆ ಐನು ಯೂಸ್ ಮಂತಂಡನೇ ಗೊತ್ತಾವು. ಅಂಚಾದ ಈ ಒಂಜಿ ಆಟಿದ ಕೂಟ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಂತಂಡ ಐಟಾಂಡಲ ನಮ್ಮ ಜೋಕ್ಲೆಗೆ ನಮ್ಮ ದುಂಬುದ ಪೀಳಿಗೆಗೆ ನಮ್ಮ ದುಂಬುದ ಅಲ್ಮಲೆಗೆ ನಮ್ಮ ಒಂಜಿ ಇಂಚಿನ ತಿನಸು ಐನು ಈ ಪೊರ್ತುಡಾಂಡಲ ನಮ್ಮ ತಿನ್ಪಾಯರೆ ಸಾಧ್ಯ. ಇಂಚಿನ ಒಂಜಿ ಕಾರ್ಯಕ್ರಮನ ಮಂತದು ಮಸ್ತ್ ನಮ್ಮ ತುಳುವಪ್ಪೆ ಜೋಕ್ಲೆ ತುಳುವಪ್ಪೆಗೆ ಇಂಚಿನ ಕಾರ್ಯಕ್ರಮ ಮಂತಂಡ ನಮ್ಮ ಕೊರ್ಪುನ ಒಂಜಿ ಮಾನಾದಿಗೆಗೆ ಅರ್ನ ಉಡಲು ಗು ಸಂಪಾಪುಂಡಿಗೆ ನಮ್ಮ ಇಂಚಿನ ಕಾರ್ಯಕ್ರಮ ಮಾತ ಮಂತಂಡ ನಮ್ಮ ದುಂಬುದ ಪೀಳಿಗೆಗೆ ನಮ್ಮ ತೆರಿಪಾದು ಕೊರಂಡ ಅವೇ ತುಳುವಪ್ಪೆಗೂ ಕೊರ್ಪುನ ನಮ್ಮ ಒಂಜಿ ಮಾನಾದಿಗೆ ಎಂದು ಪನ್ಪುನಕ್ಕೆ ಹಿಂದೆ ಅಂಚನೆ ನಮ್ಮ ಇತ್ತೆ ಆಟಿದ ಗೊಬ್ಬುದ ವಿಷಯ ಪಾತೆರ್ಗ ಆಟಿದ ಗೊಬ್ಬು ಎಂಚ ಇತ್ತನ್ ಬಂಡ ನಮಕಪ್ಪಗ ಬರ್ಸದ ಟೈಮ್ ಆಯ್ನೆರ್ದಾದು ಇಲ್ಲು ಪಿದಡೆರೆ ಇಜ್ಜಿ ಇಲ್ಲದ ಉಲಯೇ ಪೊರ್ತು ಪೋಡು ನಂಗೆ ಅಂಚಿನ ಟೈಮ್ಡು ಮಾತೆರ್ಲ ಒಂಜಿ ಚೆನ್ನದ ಮನೆ ಆವಡು ಪಗಡೆ ಚದುರಂಗ ಇಂಚಿನ ಮಾತ ಗೊಬ್ಬುಲೇನು ಇಲ್ಲಲೇ ಗೊಬ್ಬೊಂದಿತ್ತೇರು ಅಟ್ಟಡಿತ್ತನ ಚೆನ್ನದ ಮನೆನು ದೆತ್ತದು ಐಟು ಮಾತೆರ್ಲ ಸೇರ್ದು ಗೊಬ್ಬೊಂದಿತ್ತೇರು.
ಇತ್ತ ನಮಕ್ ಚೆನ್ನದ ಮನೆ ಬಂಡನೆ ಇತ್ತದ ಜೋಕ್ಲೆಗೂ ಗೊತ್ತು ಪಂದು ಪಗಡೆ ಅವಡು ಐಟ್ ಚೆನ್ನದ ಮನೆ ಗೊಬ್ಬುನಗ ಒಂಜಿ ಕತೆಲಕ್ಕೆ ಎಂದ ನಮ ಒಂಜಿ ತಂಗಡಿ ಪಲ್ಲಿ ತಂಗಡಿ ನಕ್ಲು ಗೊಬ್ಬರ ಬಲಿ ಹಬ್ಬಗೆ ದಾರನ ಕತೆಲ ನಂಗೆ ತೆರಿದುಂಡು ಅಂಚನೆ ಅವು ಮಾತಲ್ಲ ನಮ್ಮ ವಿಷಯನ ಜೋಕ್ಲೆಗ್ ತೆರಿಪಾದು ಕೊರಡು ನನ್ನ ದುಂಬುದ ಜೋಕ್ಲೆ ಐನು ಮಾತು ಇತ್ತೆ ಪನ್ಪುನಲ್ಲ ಕೈಜ್ಜಿ ಒಕ್ಕ ಪಗಡೆಲ ಅಂಚನೆ ದ್ರೌಪದಿನ ವಸ್ತ್ರಹರಣ ಆತನ ಒಂಜಿ ಕತೆಲಕ್ಕೆ ಎಂದ ನಮ್ಮ ಚದುರಂಗ ಐಟ್ ನಮ್ಮ ಜೋಕ್ಲೆಗ್ ಚೆಸ್ ಪನ್ಪೇರು ಐಟ್ ಮಸ್ತ್ ಜ್ಞಾಪಕ ಶಕ್ತಿ ವೃದ್ಧಿ ಆಪುಂಡು ಅಂಚಿನ ಗೊಬ್ಬುಲೇನು ಮಾತ ಇತ್ತು ಜೋಕ್ಲೆಗ್ ನಾವು ಗೊಬ್ಬುನೇ ಇಜ್ಜಿರು ದಾದ ಪೂರ ಮೊಬೈಲ್ ವಿಡಿಯೋ ಗೇಮ್ಸ್ ಓವು ಇತ್ತಂಡಲ್ಲ ಐಟೆ ಎಡಿಟ್ ಆದು ಪೋತೀರಿ ಅಂಚಿನ ಮಾತಲ್ಲ ವಿಷಯನ ನಮ್ಮ ತೆರಿಪಾದು ಕೊರ್ಪುನ ಕೆಲಸ ನಮ್ಮ ಹಿರಿಯಕಲ್ನ ಜವಾಬ್ದಾರಿಯಿಂದ ನಮ್ಮ ಜೋಕ್ಲೆ ಕೊರ್ಪುನ ಇತ್ತೆ ನಮ್ಮ ಆಟಿ ಕೆಳಂಜೆ ನಮ್ಮ ಇತ್ತೆ ತುಯ್ಯ ಕಾರ್ಯಕ್ರಮದ ಆಟಿ ಕೆಳಂಜೆ ಬತ್ತನೇನು ಅಂಚನೆ ಅಪಗ ಆಟಿ ಕೆಳಂಜೆ ದಾಯ ಬರ್ಪುನಿ ಪಂಡಂಡ ಆಟಿದ ಸಮಯಡ್ ದುಂಬುದಾಕಲ್ನ ಹಿರಿಯಾಕಲ್ನ ಒಂಜಿ ನಂಬೊಳಿಗೆ ದಾದ ಪಂಡಂಡ ಆಟಿದ ಸಮಯಡ್ ದೇವೆರ ಯೋಗ ನಿದ್ರೆಗೆ ಪೋಪೇರಂದು ಅಪಗ ದೈವ ದೇವರು ಗಟ್ಟ ಮಿತ್ತರ್ವೇಡು ಪನ್ಪನ ಒಂಜಿ ನಂಬೊಳಿಗೆ ಅಪಗ ನಮ್ಮ ಊರುನು ಏರು ರಕ್ಷಣೆ ಮನ್ಪುನಿ ಏರು ನಮ್ಮ ಒಂಜಿ ಸಿಕ್ ಸಂಕಟಲೆಗ್ ಐಕ್ದ ಏರು ಐಕ್ ಇಂದು ಪಂದು ನೆನೆತದು ಅಂಚಿನ ಆಟಿಕೆಳಂಜೆ ಇಲ್ಲಡೆ ಆಟಿಕೆಳಂಜೆ ಕಾರಿಗೆ ಗೆಜ್ಜೆ ಕಟ್ಟೊಂದು ಸೊಂಟಗೆ ತೆರಿ ಕಟ್ಟೊಂದು ಪಾಳೆ ತಾರಿದ ಗರಿತ ಒಂಜಿ ಕೊಡೆನ್ ಪತ್ತೊಂದು ಇಲ್ಲಿಲ್ಲು ಬತ್ತದು ಮಾರಿದೇರುನು ಒಂದು ಪನ್ಪೇರು ಅವು ಇತ್ತೆನ ತುಯ್ಯರ ಇಜ್ಜಿ ಆಂಡ ಇತ್ತೆ ನಮ್ಮ ಒಂತಂಡಲ ಇತ್ತೆ ಸ್ಪಿರಶ್ ಅವು ಶುರುವಾತನು ನಮ್ಮ ತೂವೊಂದುಲ್ಲ ಕೆಲವು ಜಾಗಡು ಅಂಚನೆ ನಮ್ಮ ದುಂಬುದ ಇತ್ತೆ ಸಾಧಾರಣ ಮಾತ ದಿಕ್ಕಡ್ಲ ಇತ್ತೆ ದುಂಬುದ ನೆನೆಪುನ್ ನಮ್ಮ ಪಿರ ಮಂತೊಂದುಲ್ಲ ಅವು ಒಂಜಿ ನಂಗೆ ಮಸ್ತ್ ಖುಷಿತ ವಿಷಯ ಆಟಿದ ಕೂಟ ಅವಡು ಎಂಚಿನ ಮಾತ ದಿಕ್ಕಡ್ಲ ಇತ್ತೆ ಸಿಟಿಟ್ಲ ಮಂತೊಂದುಲ್ಲೇರಿ ಯಾನ್ಲ ಒಂಜಿ 15 ವರ್ಷಡು ಬಾಂಬೆಡಿತ್ತೆ ಅಲ್ಪಲ್ಲೇ ಅಂಕಲ್ ಐನ ಈ ಆಟಿದ ಕೂಟನು ಆಚರಣೆ ಮಂತೊಂದಿತ್ತ ಊರುರ್ದು ತಿಮರೆ ಅವು ತರ್ಪಾದು ಮನ್ಪಾದು ಎಂಕ್ಲು ಒಟ್ಟಾದು ಮಂತೊಂದಿತ್ತ ಅಂಚಿನ ಒಂಜಿ ಖುಷಿತ ದಿನಕುಲು ಇಂಚಿನ ಒಂಜಿ ಸೇರಂಡನೆ ನಮ್ಮ ಒಂಜಿ ಒಟ್ಟಾಪನೆ ಆಟಿ ಇತ್ತೆ ನಮ್ಮ ಆಟಿ ಬಲಸುನ ವಿಷಯ ಪಾತೆರ್ಗ ಆಟಿದ ಬಲಸುನ ಪಂಡ ದುಂಬುದ ಕಾಲಡು ಎಡ್ಡೆ ದಿನಕುಲಂತೂ ನಮ್ಮ ಮದಿಮೆ ಮೈಸೂರಿ ದಾಲ ಮಂತೊಂದು ಇತ್ತಿಜ ಆಟಿದ ಸಮಯಡ್ ದಾಯ ಪಂಡ ಕಷ್ಟದ ಸಮಯ ಒಂಜಿ ಬೊಕ್ಕ ಒಂಜಿ ಬರ್ಸ ನಂಕಪಗ ಇಂಚ ಪೋಪುನ ಮೂಲ ಸೌಕರ್ಯಲ್ಲ ಇತ್ತಿಜಿ ಗಾಡಿದ ಆಯ್ತಾನೆ ನಡತೊಂದೇ ಪೋಡು ಅಪಗ ಈ ಬರ್ಸದ ಟೈಮಡ್ ನಂಗೆ ಪೊಯರ್ಲ ಬಂಗ ಪಂಡದು ಅಂಚಿನ ವಿಚಾರಗೋಸ್ಕರ ಅಕಲು ಆಟಿದ ಸಮಯಡು ಒವ್ವೇ ಎಡ್ಡೆ ಕಾರ್ಯ ದೀವೊಂದಿತ್ತಿಜೇರಿ ಐನೇ ನಮ್ಮ ಇತ್ತೆ ಮುಂದುವರಿಸಾದ ಐನೇ ನಮ್ಮ ಮಂತೊಂದು ಇಲ್ಲ ಇತ್ತೆಲ್ಲ ಅಂಚಾದು ಪುನಗ ಆ ಟೈಮಡು ಆಟಿದ ಬಲಸುನ ಒಂಜಿ ಕಾರ್ಯಕ್ರಮನು ಮಂತೊಂದಿತ್ತ ನಮ್ಮ ಕುಟುಂಬದಕ್ಲು ಸೇರ್ಲೆಕ್ಕಲ ಆಪುಂಡು ಬೊಕ್ಕ ಹಿರಿಯಕ್ಲು ನಮ್ಮ ತೀರ್ಪೋಯಿನ ಅಕ್ಲೆಗ್ ಪೂರ ಒಂಜಿ ಬಲಸದು ಗುರು ಹಿರಿಯರ್ನ ಆಶೀರ್ವಾದ ಪಿತೃನಕ್ಲ ಆಶೀರ್ವಾದ ಪಡೆಪುನ ದಿನಗಳ ಆಟಿಡೆ ಮಂತೊಂದಿತ್ತ ಅಂಚ ಪುನಗ ನಮ್ಮ ಮಾತ ಸೇರ್ದೆ ಆ ವಿಷಯಲ್ಲ ನಮ್ಮ ಅಪಗದ ಒಂಜಿ ಕೂಟು ಕುಟುಂಬ ಪಂಡೆಂಡ ಒಂಜಿ ನಂಗೆ ಮಾತ ಮಾದರಿ ನಮ್ಮ ಇತ್ತೆ ಮಸ್ತ್ ವಿಭಜನೆ ಆವೊಂದುಲ್ಲ ಮಾತ ಒಟ್ಟಾದ ಉಪ್ಪುನ ಇಲ್ಲುಲು ಬಾರಿ ಕಮ್ಮಿ ಅಂಚನೆ ನಮ್ಮೈತೆ ಅಮಾವಾಸ್ಯದ ಬಗ್ಗೆ ಪಾತೆರ್ಗ ಆಟಿಡು ಅಮಾವಾಸ್ಯದ ಪಂಡೆಂಡ ಆಟಿದ ಅಮಾವಾಸ್ಯಡು ನಮ್ಮ ಕಡಲ್ ಮೀಯರ ಪೋಪುನ ಕ್ರಮ ಕಡಲ್ ಮೀಯರ ಪೋಪುನ ದಾಯ ಪಂಡೆಂಡ ನಮ್ಮ ಚರ್ಮ ವ್ಯಾಧಿಲು ಮಾತ ಇತ್ತಂಡ ದೂರ ಪೋಪುಂಡು ಪನ್ಪನ ಒಂಜಿ ನಂಬೊಳಿಕೆಡು ನಮ್ಮ ಕಡಲ್ ಮೀಪುನ ಒಂಜಿ ಕ್ರಮ ಇತ್ತಂಡು ಅಂಚನೆ ಆಟಿದ ಅಮಾವಾಸ್ಯೆ ದಾನಿ ದುಮ್ನಾನಿ ಪೋದು ಪಾಳೆದ ಕೆತ್ತದ ಕಷಾಯ ಒಂಜಿ ಪರ್ಪುನ ದಿನ ಇತ್ತಂಡು ಉಂಡು ಅಮಾವಾಸ್ಯೆ ದಾನಿ ಇತ್ತೆಲ್ಲ ನಮ್ಮ ಮನ್ಪುವ ಐನು ಪೂರೇರ್ನ ಅವು ಪೋದು ದುಮ್ನಾನಿ ಪೋದು ಪಾಳೆದ ಮರ ತಲ್ಪ ಮಾತ ಸುತ್ತಲ ಸ್ವಚ್ಛ ಮಂತದು ದಾಯಪಂಡ ಬೇತೆ ಒಂಜಿ ದೈ ಆಯರ ಬಲಿ ದಾಯಪಂಡ ಮಂದನಿ ನಮ್ಮ ಕಾಂಡೆ ಸೂರ್ಯ ಉದಯಗ್ ದುಂಬೆ ನಮ್ಮ ಅಲ್ಪ ಪೋದು ಐತ ಕೆತ್ತೆನ್ ಕನಪ ಐಕ ಅಲ್ಪ ಪೋದು ಸ್ವಚ್ಛ ಮಂತದು ಮನದನಿ ಕಾಂಡೆ ಸೂರ್ಯ ಉದಯ ಆಪನೆಕ್ ದುಂಬು ಪೋದು ಅಲ್ಪ ಕಲ್ಲಡೆ ಐನು ಐತ ಕೆತ್ತೆನ್ ಕೆತ್ತೊಂದಿತ್ತ ಕತ್ತಿಡತ್ತು ಕಲ್ಲಡೆ ನಮ್ಮ ಕೆತ್ತದು ಐತ ಕೆತ್ತೆನ್ ಕಂತದು ಕಷಾಯ ಮಂತದು ಐಕ್ ಬೋಡಾಪುನ ಎಡ್ಡೆ ಮುಂಚಿ ಸಾಮಾನು ಪೂರ ಪಾಡ್ದು ಕಷಾಯ ಮಂತದು ಐತ ಐಕ್ ಬೊಳ್ಳು ಕಲ್ಲು ಪಾಡ್ದು ಐನ ಅರ್ತದು ನಮ್ಮ ಅವು ಮಸ್ತ್ ಕೈಪೆಪ್ಪುಂಡು ಐನ ನಮ್ಮ ಪರ್ದು ಬೆಲ್ಲ ತಿನ್ಪುನ ಒಂಜಿ ಕ್ರಮ ಅಂಚನೆ ಐಕ್ ಅವು ಬಾರಿ ಉಷ್ಣಗೆ ಕಷಾಯ ಐಕ್ ನಮ್ಮ ಮೆತ್ತದ ಗಂಜಿಲ ದೀದು ತಿನ್ಪುನ ಒಂಜಿ ದುಂಬುದಕಲ್ನ ಒಂಜಿ ಕ್ರಮನ ನಮ್ಮ ಇತ್ತೆಲ ಮಂತೊಂದುಲ್ಲ ನಮ್ಮ ಮಾತಿರ್ಲ ಮನ್ಪನ್ನಕಲ್ಲ ಮನ್ಪುಗ ಅಪಗ ದಾಯ ಪಂಡ ಎನ್ನೊಂದಿತ್ತರ ಪಂಡೆಂಡ ಅಪಗ ನಮಗೆ ಡಾಕ್ಟರ್ನಕ್ಲು ಅಂಚಿನ ಮಾತ ಮರ್ದು ಮಾತ ನಂಗೆ ಬಾರಿ ಕಮ್ಮಿ ಇಲ್ಲಳಿ ಇತ್ತನೇ ಪ್ರಕೃತಿರ ತಿಕ್ಕುನೇ ಪೂರ ಮರ್ದುಲ ಅವೇ ರೀತಿದ ಶೀತಾಂಡ ಜ್ವರ ಅಂಡ ಐಕೆ ಅವು ಬೋಡು ಕಷಾಯ ಅವು ಮಂತದ ನಮ್ಮ ಪರ್ಪುನ ಕ್ರಮ
ಅಂಚಾದು ಪುನಗ ಅಪಗದ ಅಕಲ್ನ ಹಿರಿಯಕಲ್ನಕಲ್ನ ದಾದ ನಂಬಿಕೆ ಬಂಡ ಈ ಒಂಜಿ ಆಟಿದ ಅಮಾವಾಸ್ಯೆ ದಾನಿ ಪಾಳೆದ ಕೆತ್ತದ ಕಷಾಯ ಪರಂಡ ಇಡೀ ವರ್ಷ ನಂಗೆ ಆರೋಗ್ಯವಾದ ಉಪ್ಪು ದಾಲ ಆರೋಗ್ಯ ಸಮಸ್ಯೆ ಬರ್ಪುಜಿ ಪನ್ಪುನ ಒಂಜಿ ನಂಬೊಳಿಕೆಲ ಅಕಲ್ನ ಆದಿತ್ತಂಡು ಅಂಚನೆ ಈ ಮಾತ ವಿಷಯ ನಮ್ಮ ಮಸ್ತ್ ಪೊರ್ಲುಡು ನಮ್ಮ ಮಂತೊಂದು ಪೋಯಿ ನೆನೆಪುದೀದು ಅಂಚಾದ ಈ ಕಾರ್ಯಕ್ರಮಲ ಇಂಚಿನ ಮನ್ಪುನೆರ್ದಾದ ನಮ್ಮ ಜೋಕ್ಲೆಗ್ ನಮ್ಮ ದುಂಬುದ ಪೀಳಿಗೆಗೆ ನಮ್ಮ ತೆರಿಪಾದ ಕೊರ್ಲೆಕಲ ಹಾಕೊಂಡು ಇಂಚಿನ ಮಾತ ಧರ್ಮ ಕಾರ್ಯನ ನಮ್ಮ ಮಂತಂಡ ನಮ್ಮ ತುಳುವಪ್ಪೆನ ಉಡಲು ಉರ್ಕರುಡು ಅಂಚಿನ ಒಂಜಿ ಕಾರ್ಯಕ್ರಮ ನಮ್ಮ ಪ್ರತಿ ವರ್ಷಲ ಮನ್ಪುಗ ನಿಕಲು ಮಸ್ತ್ ಉಲ್ಲಾಸ ಹುಮ್ಮಸ್ಸಡು ಮಂತೊಂದುಲ್ಲರು 10 ವರ್ಷದ ಇಂಚಾಂದು ಕೇಂಡ ಅಂಚನೆ ಇಂಚಿನ ಕಾರ್ಯನು ಮಂತೊಂದು ನಮ್ಮ ದುಂಬುದ ಜೋಕ್ಲೆಗೆ ನಮ್ಮ ತೆರಿಪ ಒಂದು ನಮ್ಮ ಎನ್ನ ಪಾತೆರಗು ಕೆಬಿಯಾಯಿನ ಮಾತೆರಿಗ್ಲ ಧನ್ಯವಾದನು ಕೊರೊಂದು ಎನ್ನ ರೆಡ್ಡು ಪಾತೆರನು ಉಂತಾವೆ ಜೈ ತುಳು ನನ್ನ ದುಂಬುಗು ಮಿತ್ತ ಚಾವಡ್ಡು ಒಂಜಿ ಸನ್ಮಾನದ ಮಾನಾದಿಗೆ ನಡಪೆರೊಂಡು ಮಹಮ್ಮಾಯಿ ಮಾತೃಮಂಡಲದ ಒಂಜಿ ಬುಲೆಚಿಲ್ಗು ಅಂಚನೆ ಮಾತೃಮಂಡಲಿ ಒಂಜಿ ಎತ್ತರಗು ಪೋಡುನಾಂಡ ಐಕ್ ಕಾರಣಕರ್ತೇರಿ ಅಂಚನೆ ಈ ವರ್ಷ ಕಲರ್ಸ್ ಕನ್ನಡದ ಯಾರಾಗ್ತಾರೆ ಕಲರ್ಸ್ ಕನ್ನಡತಿ ಪನ್ಪನ ವಿಶೇಷ ಕಾರ್ಯಕ್ರಮಡು ಇಡೀ ದಕ್ಷಿಣ ಕನ್ನಡಡು ಸುಮಾರು 100 ಮಿತ್ತು ಸ್ಪರ್ಧೆಲು ಪಾಲ್ಪಡೆನಂಚಿನ ಈ ಒಂಜಿ ಕಾರ್ಯಕ್ರಮಡು ಏಕೈಕ ವ್ಯಕ್ತಿಯಾದ ನಮ್ಮ ಮಾತೃಮಂಡಲದ ಬಬಿತಾ ಜಯಂತ್ ಬಟ್ಟೆಡ್ಕ ಬೇರೆ ಆಯ್ಕೆ ಆಯ್ತೇರಿ ಬೇರೆಗೆ ಮಾತೃಮಂಡಲದ ಅಂಚನೆ ಮಿತ್ರ ಮಂಡಲದ ಅಂಚನೆ ಮಹಮ್ಮಾಯಿ ಕಲಾವಿದರು ಮಿತ ಮುತಾಲಿಕಿಡು ಒಂಜಿ ಇಲ್ಯ ಸನ್ಮಾನದ ಮಾನಾದಿಗೆ ಮನ್ಪನ ಎಂಕಲ್ನ ಕರ್ತವ್ಯ ಈ ಒಂಜಿ ಮಾನಾದಿಗೆ ಮಿತ್ತ ಚಾವಡದ ಮಾತಾ ಬಿನ್ನೆರ್ಲ ಒಟ್ಟು ಸೇರಿಕೆಡು ಮಲ್ಪೊಟ್ಟು ಪಣ್ಣದಿಲ್ಲ ಪಡೆಯೋಡು ಪಣ್ಣದು ಕೇನೊಂದಳು ಮೇರ್ನ ಒಂಜಿ ಕಿರು ಪರಿಚಯನು ಓದೆರೊಳ್ಳೆರಿ ಸುಜಾತ ರಮೇಶ್ ಕಿನ್ಯ ಭಂಡಾರಮಣಿ ಬಬಿತಾ ಜಯಂತ್ ಬಟ್ಯಾಡ್ಕ ಇವರು ಸಂಕಪ್ಪ ಪೂಜಾರಿ ಮತ್ತು ಜಾನಕಿಯವರ 4 ಮಕ್ಕಳಲ್ಲಿ ಮೊದಲನೆಯವರು. ಇವರು ಇರುವೈಲು ಎಂಬಲ್ಲಿ ಜನಿಸಿದರು. ಇವರ ವಿದ್ಯಾಭ್ಯಾಸ SLC ಆಗಿರುತ್ತದೆ. ಇವರು ಮಂಜನಾಡಿ ಗ್ರಾಮದ ಜಯಂತ್ ಎಂಬವರನ್ನು ಮದುವೆಯಾಗಿದ್ದು 2 ಹೆಣ್ಣು ಮಕ್ಕಳಿಗೆ ತಾಯಿಯಾಗಿರುತ್ತಾರೆ. ಇಬ್ಬರಿಗೂ ಉತ್ತಮ ವಿದ್ಯಾಭ್ಯಾಸವನ್ನು ನೀಡಿ ಉದ್ಯೋಗದಲ್ಲಿರುವರು. ವೃತ್ತಿಯಲ್ಲಿ ಇವರು ಸರಕಾರಿ ಶಾಲೆಯ ಅಕ್ಷರದಾಸೋಹ ಸಹಾಯಕಿಯಾಗಿ ಕರ್ತವ್ಯ ನಿರ್ವಹಿಸುವರು. ಇವರು ಬೀಡಿ ಕಾರ್ಮಿಕರಾಗಿ ಜೀವನ ನಡೆಸುತ್ತಿರುವರು. ಬಿಸಿಯೂಟದಲ್ಲಿ ಮತ್ತು ಬೀಡಿ ಕಾರ್ಮಿಕರ ಸಂಘಟನೆಯಲ್ಲಿ ಜವಾಬ್ದಾರಿಯುತ ಸ್ಥಾನದಲ್ಲಿರುವರು. ನಮ್ಮ ಊರಿನ ಮಹಿಳೆಯರು ಎಲ್ಲ ಚಟುವಟಿಕೆಗಳಲ್ಲಿ ಸಕ್ರಿಯವಾಗಿ ಭಾಗವಹಿಸಬೇಕು, ಅವರಿಗೆ ಒಂದು ವೇದಿಕೆ ಸಿಗಬೇಕೆಂದು ಮನದಾಸೆಯಿಂದ ಎಲ್ಲರನ್ನೂ ಒಗ್ಗೂಡಿಸಿ ಮಹಮ್ಮಾಯಿ ಮಾತೃಮಂಡಳಿಯನ್ನು ಸ್ಥಾಪಿಸಿದರು. ಅದಕ್ಕೆ ಸ್ವತಃ ತಾವೇ ಸ್ಥಾಪಕ ಅಧ್ಯಕ್ಷರಾದರು. ಕಳೆದ 11 ವರ್ಷದ ಹಿಂದೆ ಆದ ಸಂಘವನ್ನು ಉತ್ತಮ ರೀತಿಯಲ್ಲಿ ಮುನ್ನಡೆಸುತ್ತಿರುವರು. ಶ್ರಮಜೀವಿ ನಮ್ಮ ಬಬಿತಕ್ಕನ್ ಹಲವಾರು ಸಂಘ ಸಂಸ್ಥೆಗಳಲ್ಲಿ ಜವಾಬ್ದಾರಿಯುತ ಸ್ಥಾನವನ್ನು ನಮ್ಮ ಬಬಿತಕ್ಕ ನಮ್ಮ ಮಾತೃಮಂಡಳಿಯಲ್ಲಿರುವುದು ನಮ್ಮೆಲ್ಲರಿಗೂ ಹೆಮ್ಮೆಯ ವಿಷಯ. ಮಾತಿನಲ್ಲಿ ಕಿಶೋರತೆ ಇದ್ದರೂ ಸಹ ಮಗುವಿನಂತೆ ಮುಗ್ಧ ಮನಸ್ಸು ನಮ್ಮ ಬಬಿತಕ್ಕನದ್ದು. ಅವರ ಮುಂದಾಳತ್ವದಲ್ಲಿ ನಮ್ಮ ಎಲ್ಲ ಕಾರ್ಯಕ್ರಮಗಳು ಯಶಸ್ವಿನ ಪಥದಲ್ಲಿ ಸಾಗುತ್ತಿದೆ. ಅವರ ನಿಸ್ವಾರ್ಥ ಸೇವೆ, ಸಾಮಾಜಿಕ ಕಳಕಳಿ ಹೀಗೆ ಮುಂದುವರಲಿ ಎಂದು ಭಗವಂತನು ಅವರಿಗೆ ಆರೋಗ್ಯ ಮತ್ತು ನೆಮ್ಮದಿಯನ್ನು ಕರುಣಿಸಲಿ ಎಂಬುದಾಗಿ ಪ್ರಾರ್ಥಿಸುತ್ತೇನೆ. ಶ್ರೀಮತಿ ಬಬಿತಾ ಜಯಂತ್ ಮೇರನೆ ಸನ್ಮಾನದ ಮಾನಾದಿಗೆ ಮಲ್ಪಡ್ಪಣ್ಣದು ವಿನಂತಿ ಮಂತೊಂದುಲ್ಲ. ಮಾತೃಮಂಡಲದ ಮಾತಾ ಸದಸ್ಯರ್ಲ ವೇದಿಕೆಗೆ ಪೋಟ್ ಬಂದಿಗೆ ಅವೇತು ಮಸ್ತ್ ಸಂಘಟನೆಗಳು ಬೆಂತಿನ ಬಬಿತಕ್ಕಗೆ ನನಲಾತ್ ಎಡೆಡ್ಡೆ ಬುಲಿಚಿಲ್ಗೆ ಅವಕಾಶ ತಿಕ್ಕಡ ಪಂಡದು ಅಪ್ಪೆ ಆರಾಧ್ಯ ಮಾತಾಡಲ ಅಂಚನೆ ದೈವದೇವಡ ನಮ್ಮ ಮಾತೆರ್ಲ ನಟ್ಟುನ್ಗ ಮಹಮ್ಮಾಯಿ ಮಿತ್ರಮಂಡಲ ಅಂಚನೆ ಮಾತೃಮಂಡಲಿ ಅಂಚನೆ ಮಹಮ್ಮಾಯಿ ಕಲಾವಿದರಿಕೆನ್ಯ ನೇತ ಮುತಾಲಿಕಿಡು ಸನ್ಮಾನದ ಮಾನದಿಗೆ ಮಹಮ್ಮಾಯಿ ಕಲಾವಿದರಿ ನೇತ
ಒಂಜಿ ಎಡ್ಡೆ ಕಲಾವಿದೆ ಅದಲ ಪುಗರ್ತಿನ ಪಡೆ ಒಂದಿಲ್ಲೇರಿ ಅಂಚಿತನ ಭವಿತಕ್ಕಗ ಎಲ್ಯ ಒಂಜಿ ಸನ್ಮಾನದ ಮಾನದಿಗೆ ಮಾತಾ ನೃತ್ಯ ಮಲ್ತನ ಮಾತಾ ಜೋಕೊಲ್ಲ ವೇದಿಕೆಗೆ ಸಾಲಾದ ಬರಡು ಪಣದ ವಿನಂತಿ ಬಂತಂದಲ್ಲ ಇಲ್ಲಿಗೆ ಇನಾಮು ಸಂದಾಯ ಮಲ್ಪಡು ಪಣದ ವಿನಂತಿ ಬಂತಂದಲ್ಲ ಬಾರಿ ಪೊರ್ಲದ ನೃತ್ಯ ಕಾರ್ಯಕ್ರಮ ಕೊರಿಯರಿ ಮಾತಾ ಜೋಕ್ಲೆಗಳ ಸೊಲ್ಮೇಲು ಇನಾಮು ದೆತ್ತೊಂದು ಮಾತಾ ಜೋಕ್ಲೆಗಳ ಸೋಲ್ಮೇಲು ಸಂದಾಯಿತ ಮಲ್ತಂದಲ್ಲ ಅಂಚೆನಿ ಇನಾಮು ಸಂದಾಯಿತ ಮಲ್ತನ ಮಾತಾ ವೇದಿಕೆ ಹಿಡಿತನ ಬಿನ್ನೆರೆಗಳ ಸೋಲ್ಮೇಲು ಸಂದಾಯಿತ ಮಲ್ತಂದಲ್ಲ ಸತೀಶ್ ಕಿರೋಡಿಯನ್ ಮೇರೆಗೆ ಸ್ಮರಣಿಕೆ ಒಪ್ಪಿಸಾಯರಂಡು ಅಂಚನೆ ಸಂಗೀತ ನಿರ್ದೇಶನ ಮಲ್ತದೆ ಸಂಗೀತನ ಕೊರ್ನ ಅಂಚನೆ ಸಹಕಾರ ಕೊರ್ನಂಚಿನ ತಂಗಂ ಕೊಯ್ಲ ಮೇರೆಗೆ ಅಂಚನೆ ಮಾರ್ಗದರ್ಶನ ಮಂತಿನ ರಚನ್ ಹಾಲಾಡಿ ಅಂಚನೆ ರಂಗಾಲಂಕಾರ ಬೊಕ್ಕ ನೆತ ಪೂರ್ಣ ಸಹಕಾರ ಕೊರ್ನ ಉಮೇಶ್ ಪಜೇರಿ ಮುಕ್ಲೆಗೆ ಸ್ಮರಣಿಕೆ ಕೊರ್ದು ಮಾನಾದಿಗೆ ಮಲ್ಪೆರೊಲ್ಲೇರಿ ಸತೀಶ್ ಕಿರೋಡಿಯನ್ ಕಿನ್ನೆ ಬಂಡಾರಮಣಿ ಸಬ್ ಮೇರೆ ವೇದಿಕೆ ಬದದು ಸ್ಮರಣಿಕದ ಮಾನಾದಿಗೆ ದೇತನೋಡು ಪಣದಿಗೆ ಅಂದಲ್ಲ ಮೇರೆಗೆ ಗುರ್ಕಾರ ಮೇನ ವಯಸ್ಸಿನಂಚಿನ ಬಾಬು ಶ್ರೀ ಶಾಸ್ತ ಕಿನ್ಯ ಮೇರೆ ಸನ್ಮಾನದ ಮಾನಾದಿಗೆ ಮಲ್ಪಡು ಪಣದ ವಿನಂತಿ ಬಂತಂದಲ್ಲ ಕರಿನ ಕೆಲವು ವರ್ಷದಿಂಚ ಮಹಮ್ಮಾಯಿ ಕಲಾವಿದರ ನೇತ ನಾಟಕ ಬರೆದು ನಿರ್ದೇಶನ ಮಲ್ತದ್ದು ನಟನೆಲ್ಲ ಮಲ್ತಂದುಲ್ಲೇರಿ ಮೇರ್ನ ಸಂಪೂರ್ಣ ಸಹಕಾರ ಮೇರೆಗೆ ನನ್ನಾತ್ ಎಡ್ಡೆಡ್ಡೆ ಅವಕಾಶ ತಿಕ್ಕಡು ಪಂಡದು ಅಪ್ಪೆ ಆರಾಧ್ಯ ಮಾತಾಡಲ ಅಂಚೆ ದೈವದೇವಿಯಡಲ ವಿನಂತಿ ಪ್ರಾರ್ಥನೆ ಮಲ್ ಸಂಗೀತ ನಿರ್ದೇಶನ ಮಂತದ್ದು ಮಲ್ಲ ಮಟ್ಟಡು ಎಂಗ್ಲಿಗೆ ಸಹಕಾರ ಕೊಡ್ತೀರಿ ಮಾರ್ಗದರ್ಶನ ಮಲ್ತಂದುಲ್ಲೇರಿ ಶ್ರೀ ತಂಗಂ ಕೊಯ್ಲ ಮೇರೆಗಳ ನಾರಾಯಣ ಪೂಜಾರಿ ಮೇರೆ ಸಾಲು ಪೊರಿತದು ಸನ್ಮಾನದ ಮಾನದಿಗೆ ಮಲ್ಪಡು ತಂಗಂ ಕೊಯ್ಲ ಬೆಂತಿನಾರು ಅವೇತೋ ನಾಟಕಗೂ ಸಂಗೀತ ಕೊರ್ನಾರು ತಂಗಂ ಕೊಯ್ಲ ಪ್ರಸಿದ್ಧ ನಾಟಕ ತಂಡದ ಸಂಗೀತ ನಿರ್ದೇಶಕ ಆದ ಇನಿ ನಮ್ಮ ತಂಡಗಳ ಒಂಜಿ ಎಡ್ಡೆ ಮಾರ್ಗದರ್ಶನ ಕೊಲ್ಲೊಂದಿಲ್ಲೇರಿ ಮೇರೆಗೆ ನನ್ನಾತ್ ದೇವೇರಿ ಎಡ್ಡೆ ಅವಕಾಶ ಕೊರಟ ಪಂಡದು ನಮ್ಮ ಪ್ರಾರ್ಥನೆ ಮಂತಂದಿಲ್ಲ ರಚನ್ ಹಾಲಾಡಿ ಬೇರ್ಲ ಅವೇತೋ ದಕ್ಷಿಣ ಕನ್ನಡದ ಕಲಾ ತಂಡಡು ನಟನೆ ಮಲ್ತನಾರಿ ಮೇರೆಗೆ ಜಯಂತಿ ಎಂ ಪೂಜಾರಿ ಮೇರೆ ಸನ್ಮಾನದ ಮಾನದಿಗೆ ಮಲ್ಪಡು ಸ್ಮರಣಿಕೆಯನ್ನು ಕೊರ್ದು ಸನ್ಮಾನದ ಮಾನದಿಗೆ ಮಲ್ಪಡು ಪಂಡ ವಿನಂತಿ ಬಂದಿಲ್ಲ ಅವೇತೋ ತಂಡೋಡು ನಟನೆ ಮಲ್ತನಾರಿ ನಮ್ಮ ತಂಡಗಳ ಬಾರಿ ಒಂಜಿ ಎಡ್ಡೆಡು ಮಾರ್ಗದರ್ಶನ ಮಲ್ತೊಂದುಲ್ಲೇರಿ ನಾಟಕ ತಂಡದ ರಂಗಾಲಂಕಾರಕ್ಕೂ ವಿಶೇಷ ಸಹಕಾರ ಕೊರ್ನಂಚಿನ ಉಮೇಶ್ ಪಜೇರಿ ಮೇರೆಗಳ ಸ್ಮರಣಿಕೆಯನ್ನು ಕೊಡ್ದು ಮಾನಾದಿಗೆ ಮಲ್ಪಡು ಬಂದು ವಿನಂತಿಲ್ಲ ಕಿಶನ್ ಭಟ್ಟಿ ಮುತುವರ್ಜಿಡ್ ಸಂಘದ ಬುಳಿಚಲು ಕಾರಣಾತೇರಿ ಸಂಘದ ಸಹಕಾರ ಮಾರ್ಗದರ್ಶನ ಮಂತಂದಿಲ್ಲೇರಿ ಮೇರೆಗಳ ನನ್ನಾತ್ ಎಡ್ಡೆಡ್ಡೆ ಅವಕಾಶ ತಿಕ್ಕಡು ಪಂಡದು ದೇವರಡ ಪ್ರಾರ್ಥನೆ ಮಂತಂದಿಲ್ಲ ನಾಟಕ ತಂಡದ ಸಂಪೂರ್ಣ ಸಹಕಾರ ಕೊರೊಂದು ಪ್ರತಿ ಒಂಜೆಗಳ ಎಡ್ಡೆಡ್ಡೆ ಮಾರ್ಗದರ್ಶನ ಕೊಡ್ತೀನಿ ಪೂಜಾ ಬೆಲರಿಂಗೆ ಮೇರೆಗಳ ವೇದಿಕೆ ಬದದು ಸ್ಮರಣಿಕೆದ ಮಾನಾದಿಗೆ ಎಂಡೆತ್ತು ಪಣದು ವಿನಂತಿ ಮಂತಂದಿಲ್ಲ ಸಭಾ ಕಾರ್ಯಕ್ರಮದ ಗುರ್ಕಾರ ಮೇನ್ ವಯಸ್ಸಿನಂಚಿನ ಶ್ರೀ ಬಾಬು ಶ್ರೀ ಶಾಸ್ತ ಕಿನ್ಯ ಮೇರೆಡ್ದು ಕಾರ್ಯಕ್ರಮದ ಬಗೆಟ್ ಎಡ್ಡೆ ಪುದಮದಿ ಗ್ರಾಮದ ಧರ್ಮದ ಏಳಿಗೆ ನಮಿಸೊಂದು ವೇದಿಕೆ ಹಿಡಿಪುನಂಚಿತ್ತಿನ ಮಾತಾ ಬಿನ್ನೆರೆಗಳ ವಂದನೆ ಮಲ್ತೊಂದು ಮೂಲು ಸೇರಿದಿನಂಚಿತ್ತಿನ ಮಾತಾ ಬಂಧು ಮಿತ್ರರೇ
ಅಕ್ಕನಕ್ಲೆ ಅನ್ನನಕ್ಲೆ ಜೋಗುಲೆ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಆಟಿದ ಕೂಟ ಆಟಿಡು ಒಂಜಿ ದಿನ ಬಾರಿ ಪೊರ್ಲುಡೆ ನಮ್ಮ ಎನಿತ ಸಭೆಲೇಸದ ಬಿನ್ನೆರಾಯಣಂಚಿತನ ಆಶಕ್ಕ ಬಾರಿ ಪೊರ್ಲುಡು ಪಂಡೇರು ಏನು ಪಿರೋರ ನಿಕ್ಲೆಗೆ ಅವನ ದಟ್ಟಾದ ಮಲ್ಪುಡುಂದಿಜ್ಜಿ ಬಾರಿ ವಿವರಣೆ ಅದು ಪಂಡೇರು ಆಟಿದ ಎಂಚ ಇತ್ತನ ದುಂಬದ ಕಾಲೋಡು ಆ ಬಂಗೋಡು ಇತ್ತ ಇನಿ ಆ ರೀತಿ ಪರಿಸ್ಥಿತಿಗೆ ನಮ್ಮ ಬೈದ ಇನಿ ಆ ಆಣಿದ ನೆನೆಪುಣ್ ಇನಿ ಮಲ್ತೊಂದಿಲ್ಲ ಎಂದು ಅಗತ್ಯ ದಯಪಂಡ ಇತ್ತದ ಜೋಕುಳೆಗೆ ಇತ್ತದ ತಿನಸು ಎಂಚಿನ ಪಂಡದ ದುಂಬುದ ತೆನಸು ಎಂಚನ್ನು ಗೊತ್ತಾವಡ್ದಂಡ ಇಂಚಿತ್ತನ ಒಂಜಿ ಕೂಟ ಮಲ್ತನ ಮಾತ್ರ ಗೊತ್ತಾಪುಂಡು ದುಂಬು ಅಕ್ಕ ಪಂಡ್ಲೆಕ್ಕನೆ ಆಶಕ್ಕ ಪಂಡ್ಲೆಕ್ಕನೆ ಅವಿಯತ್ತು ತೇವು ಸದಂಕ್ ನುರ್ಗೆ ತಿಮ್ಮರೆ ಬೇತೆ ಬೇತೆ ಊರದ ಸಸ್ಯಾಹಾರಿ ತರಕಾರಿನ ಕೊಂತದ್ದು ನಮ್ಮ ಬಂಜಿದಿಂಜಾವಿತ್ತ ಭಾರಿ ಕಷ್ಟ ಕಾಲ ಎಂಕ್ಲೆಗೆ ಗೊತ್ತಿತ್ತು ಒಂಜಿ ಪೊರ್ತುಡ ವನಸ್ಸಿಗೆ ಭಾರಿ ಬಂಗ ಒಂದು ಇತ್ತ ಪಂಡಿನ ಜನಕ್ಲೆ ಅರ್ಥ ಅಂದೆ ಆ ರೀತಿದ ಬಂಗದ ದಿನ ಒಂಜಿ ಪುರ್ತು ಗಟ್ಟಿಡು ಒಣಸು ಮಲ್ತುದು ಪಂದೆ ಒಂಜಿ ಪೆಲಕ ಇತ್ತಿಂದ ಐನು ಕುಲ್ಲುದು ಬಂಜಾರ ಅಕ್ಕ ಪಂಡ್ಲೆಕ್ಕನೆ ಬಂಜಾರ ತಿಂದದು ನಮ್ಮ ಜೀವನ ಮಲ್ತನಕ್ಲೆ ಭಾರಿ ಕಷ್ಟೋಡು ನಮ್ಮ ಮಿತ್ತು ಬೈದನಕ್ಲು ಆ ಕಷ್ಟ ಬೇನೆ ಬೇಜಾರು ಬಂಗ ಎಂಚಿನ ಪಂಡದು ನಂಗೆ ಗೊತ್ತುಂಡು ಅವು ಗೊತ್ತಿತ್ತಿನ ಮಾತ್ರ ನಮ್ಮ ಸಮಾಜೋಡು ಒಂಜಿ ಸಮಾಜೋಡು ಎಡ್ಡೆ ಒಂಜಿ ಉನ್ನತ ಸ್ಥಾನಮಾನಗೂ ಪೋಯರೆ ನಂಗೊಂಜಿ ಸಾದಿ ಅವು ಒಂಜಿ ಮಾರ್ಗದರ್ಶನ ಇನಿ ನಮ್ಮ ಈ ವೇದಿಕೆಗೆ ಬರೋದಂಡ ಆಣಿ ಆ ಬಂಗ ಬತ್ತಿನ ಕಷ್ಟ ಬತ್ತಿನ ದಿನ ಇನಿ ನಮ್ಮ ವೇದಿಕೆಡು ಬತ್ತು ಕುಲ್ಲುದ ಎಲ್ಲೆ ದಾನಿಗೆ ನಿಖಲ್ಲ ಈ ವೇದಿಕೆಡು ಬತ್ತು ಕುಲ್ಲೋಡು ದಯಪಂಡ ಆ ಬಂಗದ ನೆನಪಿತ್ತಿಂದ ನಂಗೆ ಮಾತೆಲ್ಲ ಕಷ್ಟ ಎಂಚಿನ ಪಂಡ ಗೊತ್ತಿಪ್ಪುಂಡು ಇನಿತ ಜೋಕುಲೆಗೆ ಅಕ್ಕ ಪಂಡ್ಲೆಕ್ಕನೆ ಇನಿ ಮೊಬೈಲ್ ಬುಂಡ ಬೇತೆ ದಾಲೆಜ್ಜಿ ಇನಿ ಕಬಾಬು ಚಿಕನ್ ಮಟನ್ ಮುಂದುವೆ ಬೋಡಾಯಣೆ ತರಕಾರಿ ಏರೆಗ್ಲ ಬೊಡ್ಚಿ ಏರು ದುಂಬುದ ಕಾಲೋಡು ಇನಿಕಲ ತರಕಾರಿ ಸಸ್ಯಾಹಾರಿಡು ಏರು ಉಳ್ಳೇರ ಅಕ್ಕಲೆ ವಾಸಿ ಇಕ್ಕಲೆಜ್ಜಿ ಉದಾಹರಣೆಗೆ ಯಾನೇ ಕಾರಣ ದಯಪಂಡ ನಾವು ಪ್ಯೂರ್ ಸಸ್ಯಾಹಾರಿಳು ಏನೇ ಮುಟ್ಟ ಒಂಜಿ ಆಸ್ಪತ್ರೆಗೆ ಆವಡು ಒಂಜಿ ಡಾಕ್ಟರ್ ನಡೆ ಪೂತನ ನಮ್ಮ ಜೀವಮಾನುಡು ಇಚ್ಚಿ ದಯಪಂಡ ಸಸ್ಯಾಹಾರಿನೇ ಉಪ್ಪುನೆಂಕಲು ಇನಿಕ್ಕಲ ಇನಿ ತಜಂಕಲ ಪೆಳತರಿದ ಕಜಿಪುಂದು ರಡ್ನೆ ಸರ್ತಿ ಇಲ್ಲಡಿ ಇತ್ತಲು ಇನ್ನು ಪಂಡನ ಜನಕ್ಲೆಗೆ ತಿಳಿಪಿರು ದಯಪಂಡ ನಿಕ್ಲು ಪೂರ ಮೀನು ಮಾಂಸ ತಿನ್ಪುನಕ್ಲೆ ಇಂಕ್ಲು ಸಸ್ಯಾಹಾರಿಡೇ ಉಪ್ಪುನಕ್ಲೆ ದಿನನಿತ್ಯ ಅಂಚಾದ ಪುನಃ ಇಲ್ಲದ ಊರದ ತರಕಾರಿನೇ ಇನಿ ಎಂಕ್ಲು ಹೆಚ್ಚಾದ ಕೊನತದ್ದು ಏನು ಮಲ್ತೊಂದಿಲ್ಲ ಅಂಚಾದ ದೇವರು ಆರೋಗ್ಯ ಒಂಜಿ ಕೊಡ್ತಿರು ಪನ್ಪನಕ್ಕೆ ಎದೆ ತಟ್ಟದು ನಾವು ಪಣಿರೆ ಇನಿ ತಯಾರಿಲ್ಲ ಐಕು ಬೋಡಾದ ಪನ್ಪುನ ದಾನೆ ಪಂಡ ಇನಿ ನೆನಪದ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ಇಂದು ನಮ್ಮ ಜೀವನೋಡು ಇಲ್ಲಡ್ಲ ನಂಗೆ ಒಂಜಿ ಶಾದಿ ನಮ್ಮ ಆರೋಗ್ಯ ದೃಷ್ಟಿಡು ಭಾರಿ ಎಡ್ಡೆ ಯಾನ ಮೀನು ಕೋರಿ ಮಾಂಸ ತಿನ್ನೋಡ್ಚಿಂದು ಪನ್ಪುಜಿ ತಿನ್ನಲೆ ಅದಕ್ಕೆ ಮಿತಿ ಉಂಡು ಕೆಲವು ಜನಕ್ಕೆ ಮೀನು ಇಜ್ಜಿನ ಕೋರಿ ಇಜ್ಜಿದನು ಒನಸೆ ಹಾಪಿಚಿ ನಾನು ಯೋತೋಕೆಂದೆ ಅಂಚಾದ ಪುನಗ ಆರೋಗ್ಯಗ ಅದು ಎಡ್ಡೆ ಹತ್ತು ಇತ್ತದ ಕೋರಿಲು ದಿನಕ್ಕೂ ದಿನ ರಡ್ಡು ದಿನಕ್ಕೂ ಒಂಜಿ ತಿಂಗಳು ರಡ್ಡು ಕಿಲ ಮೂಜಿ ಕಿಲ ಪಂಡಿಗೆ ಅವು ಎಂಚ ಮಲ್ಪರಿ ದೇವರೇ ಗೊತ್ತು ಅಪ್ಪಾಗ ಈಗ ಆತೆ ಇಂಜೆಕ್ಷನ್ ಕೊರ್ನ ಮಾತ್ರ ಆತೆ ಆಯ್ರೆ ಸಾಧ್ಯ ಉಂಟು ಇನ್ನು ನಮ್ಮ ಮಾತಿರ್ಲೊಪ್ಪನೆ ಮರ್ದದ ಫವರ್ಡೆ ಮಾತಿರ್ಲ ಒರಿಯಾಗಿಲ್ಲ ಕಾರು ಸೊಂಟ ಒರಿಯಾಗಿಲ್ಲ ಇಚ್ಚಿ ದಯಪಂಡ ಆ ಆಹಾರಡು ಬತ್ತನಂಚಿತ್ತನ ದಯಪಂಡ ಇನ್ನೇ ಪ್ರತಿಯೊಂಜಿ ಆಹಾರಲ ಪಾಯ್ಸನ್ ಡೇ ಆಪಣ ದಯಪಂಡ ವಿಷ ಪಾಡದೆ ಮಲ್ಪನಂಚಿತ್ತನ ಪರಿಸ್ಥಿತಿ ಎತ್ತದನು ಆ ತರಕಾರಿ ದೇತೊನ್ನೆ ಅವು ವಿಷೊಟ್ಟೆ ಆಪಣ ದಯಪಂಡ ಈಗ ರಾಸಾಯನಿಕ ಗೊಬ್ಬರ ಪಾಡಂದೆ ವಾಪುಣ್ಣ ಇಚ್ಚಿ ಅಡೆಮುಟ್ಟೆ ಎತ್ತದನು ಪರಿಸ್ಥಿತಿ ನಮ್ಮ ಜೀವನ ನಂಕಲ ಅಂಚೆ ನೀನು ಮೀನು ಕೋರಿಜ್ಜಿದ್ದನ್ನ ನಂಗೆ ಒನಸೆ ಜಪ್ಪುಚಿ ಅಂಚಾದ ಐನಾತು ನಮ್ಮ ಸಸ್ಯಾಹಾರಿ ದುಂಬು ದಕ್ಕಲು ಮಲ್ತದನ್ನ ಪೊಕ್ಕಡೆ ಹತ್ತು ಆಶಕ್ಕ ಪಂಡ್ಲೆಕ್ಕಣೆ ಆತ ಬಂಗಲ ಇತ್ತಂದ್ರೆ ಅಂಚೆನೆ ಹಾಕಲ ಇನಿತೂಲೆ ಎನ್ಪ ಸೊನ್ಪ 100 ವರ್ಷದ ಹಿರಿಯಾಕಲು ಇನಿಕಲ ಉಳ್ಳೇರು ಎಂಚ ಉಳ್ಳೇರು ಯಾನ್ ಒಂಜಿ ತಲಪಡಿ ದೇವಸ್ಥಾನಡು ಮುರನಿ ನಮ್ಮ ಒಂಜಿ ಅರ್ಚಕರ್ನ ಒಂಜಿ ಅಪ್ಪೆ 103 ವರ್ಷ ರೇ ಭಾರಿ ಒಂಜಿ ಲವಕೆ ಉಳ್ಳೇರು ಆರ್ನ ಆರೋಗ್ಯ ಸೂಂಡ ಒಂಜಿ ಈತು ಮನಸ್ಸು ಒಂಜಿ ಪುರ್ತದ ಆದಾಂಡ ಅಲ್ಲೆನ ನೀರ್ಲ ಪರ್ದು ಏನು ಕೇಂಡಾರಡ ಅವು ಸತ್ಯ
ದಯಪಂಡ ಆ ಆಹಾರವೇ ನಮ್ಮ ಜೀವನ ಹಾರಾಯರೆ ಸಾಧ್ಯ. ಪ್ರತಿ ಒಂಜಿಲ ಉಪ್ಪುನೇ ನಮ್ಮ ಶರೀರಡು ನಾಲೈ ಮಾತ್ರ ತುಲೆ ಒಂಜಿ ಪಾತೆರಡು ಹೆಚ್ಚಿಗೆ ಕಮ್ಮಿ ಅಂಡ ದಾದಲಾಪುಂಡು. ನಾಲೈಗೂ ಬೋಡೈನ ರುಚಿಕರವಾಯಿನಂಚಿನ ವಸ್ತುಲು ಅವು ಬೊಕ್ಕಲ ಬೊಕ್ಕಲಕ್ಕೇನೊಂದುಪ್ಪುಂಡು. ಎಂಕ ಅವು ಕೊರು ಇಂದು ಕೊರು ಬಂಜಾರ ತಿನ್ಕ ನನುಂಜಿ ತಿನ್ಕ ಅಂದೆ ಇಪ್ಪುನೇ ನಾಲ ಹಿಡ್ದಾದ್ ಪಾತ್ರೆಗಳಂಚನೆ ತೆನಸೆಗಳಂಚನೆ ನಮ್ಮ ಆರೋಗ್ಯಗಳಂಚನೆ ಇಡೀ ಉಪ್ಪುನ ನಮ್ಮ ನಾಲ ಹಿಡ್ ನಂಗೆ ಆರೋಗ್ಯ ಏತು ಮುಖ್ಯನ ಆತು ನಮ್ಮ ನಾಲೈನ ನಮ್ಮ ಕಂಟ್ರೋಲ್ ಮಲ್ಪಡು. ದಯಪಂಡ ತಿನ್ಕ ಅಂದ ಪಂಡನ ನಮ್ಮ ಆಹಾರನು ಅಂತೆ ಕಂಟ್ರೋಲ್ ಮಲ್ತನ ನಂಗೆ ಆರೋಗ್ಯಗಳ ಎಡ್ಡೆ ನಮ್ಮ ದೇಹಗಳ ಎಡ್ಡೆ ಅಂಚಾದು ಪುನಗ ಬಾರಿ ಪೊರ್ಲುಡು ಪಂಡೇರಿ ಯಾನೇನು ಪಿರೋರು ಪನೋಡು ಇಚ್ಚಿ ದಯಪಂಡ ನಂಗೆ ಈ ಕಷ್ಟ ಎಂಚಿನ ಬಂಗ ಎಂಚಿನ ಪಂಡ ಗೊತ್ತಿತ್ತು ನಡೆದಾದ ನಮ್ಮ ಇನಿ ಪಣಿಯರೇ ಸಾಧ್ಯ. ಇನಿ ಆ ಜೀವನುಡು ಆ ದುಂಬದ ಆ ಹಿಂದೆಟ್ಟೆ ಏನಿಲ್ಲ ನಮ್ಮ ನಡುತ್ತೊಂದಿಲ್ಲ ಅಂಚಾದು ಪುನಃ ಜೋಕಲೆಗೆ ನನಾತು ದುಂಬದ ಜೋಕಲೆಗೆ ಇದನ್ನು ಹೆಚ್ಚ ಊರುದ ಸಸ್ಯಾಹಾರಿ ಇಂಚಿತ್ತಿನ ಒಂಜಿ ತೆನಸಿ ನೀ ಕೊರಂದಲ್ಲ ತಿನೇರೇನು ನಮ್ಮ ಪನೋಡು ಮಾತ್ರ ಪರಿಸ್ಥಿತಿ ಅಡೆಯುತ್ತದುಂಡು ಅಂಚಾದು ಪುನಗ ದಯಪಂಡ ಕಾರ್ಯಕ್ರಮ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಇದು ದಯಪಂಡ ಮಾತೃಮಂಡಳಿ ಮಾಮಯ್ಯ ಮಾತೃಮಂಡಳಿ ಬೊಕ್ಕ ಮಿತ್ರ ಮಂಡಳಿ ಒಟ್ಟಿಗೆ ಜಂಟಿ ಆಶ್ರಯಡಾಪನ ಚಿತ್ತನ ಕಾರ್ಯಕ್ರಮ ನೆಟ್ಟು ಬಬಿತ್ತಕ್ಕಲ ಭಾರತಕ್ಕಲ ಇತ್ತಿನ ಬೊಕ್ಕ ದಾಲ ತೊಂದರೆ ಇದ್ದಿ ದಯಪಂಡ ಮಾತೆರ್ಲ ಉಳ್ಳೇರು ಅನ್ನ ಸಂಘಟನೆ ಅಕ್ಲು ಭಾರಿ ಚತುರ್ಯರು ದಯಪಂಡ ಭಾರಿ ಹುಷಾರು ಮಾತೆರನ್ನು ಒಟ್ಟು ಸೇರಿಸಾದು ಮಾತೆರೆಲ್ಲ ಪಾತೆರೊಂದು ತೆಲ್ತು ನಲ್ತೊಂದು ಇಪ್ಪುನ ಸಂಘಟನೆ ಮಲ್ಪನ ಚಿತ್ತನ ಚಾತುರ್ಯ ಅಕ್ಲೆಗುಂಡು ಇನಿ ಬಬಿತ್ತಕ್ಕ ನಂಗೆ ಒಂಜಿ ಭಾರಿ ಪುಗರತನ ನಮ್ಮ ಈ ಬೆಳೆರಂಗಿ ಕ್ಷೇತ್ರಗೆ ಅತ್ತನ ಮಾತೃಮಂಡಲಿಗೆ ಒಂಜಿ ಎಡ್ಡೆ ಒಂಜಿ ಸಾಧನೆ ಮಲ್ತದ್ದು ಒಂಜಿ ಪ್ರಶಸ್ತಿ ಅರೆಗೆ ಒಂಜಿ ಪ್ರಶಸ್ತಿ ತೆಗೆದನು ನಂಗೆ ಭಾರಿ ಮಾತೆರೆಗಳ ಸಂತೋಷ. ಇನ್ನು ಅರೆಗೆ ಅಭಿನಂದನೆ ಮಲ್ತನ ಬೊಕ್ಕಲ ಸಂತೋಷ ಅರೆಗೆ ನಿಜವಾದನ್ನು ಗೊತ್ತಿಪ್ಪಂದು ಅಭಿನಂದನೆ ಮಲ್ಪರು ನಾನು ಅವ್ರು ಬರೆಯಲ್ಲ ಇನ್ನು ಕಾರ್ಯಕ್ರಮ ಅಂಚಾದು ಗೊತ್ತಿದ್ದಂದ್ರೆ ಹಿಡ್ದು ಇನ್ನು ಸಂಘಟಕರು ಮಲ್ತಿದ್ದೇರು ಭಾರಿ ಸಂತೋಷ ಅಂಡೆ ಇಂಚೆ ನಮನ ಪನ್ಪನೆ ಈತೆ ಅರೆಗೆ ನಟ್ಟನ ಈತೆ ಆಯುಷ್ಯ ಆರೋಗ್ಯ ಕೊರ್ದು ನನಾತ್ ಆರು ಜೀವನಡು ಸಾಧನೆ ಮಲ್ಪಡಿ ಈ ಸಂಘಟನೆ ಬುಲೆವಾಡಿ ಓಲು ಮಾತೃ ಶಕ್ತಿ ಉಂಡ ಅವಳು ಸಂಘಟನೆ ಬಲಾಪುಡು ದಯಪಂಡ ಪೊಂಜನಗಳು ಒಟ್ಟು ಸೇರಿನ ಮಾತ್ರ ಸಂಘಟನೆ ಆಯರೆ ಸಾಧ್ಯತೆ ಉಂಡು. ಇಡೀ ನಮ್ಮ ಈತು ಪೊರ್ಲುದ ಕಾರ್ಯಕ್ರಮನು ತುಯರೆ ನಿಜವಾದ ನನಗೆ ಭಾರಿ ಸಂತೋಷ ಒಂದುಂಡು. ಅಂಚಾದು ಪುನಗ ಒಟ್ಟಿಗೆ ಜವನೇರನ್ನು ಒಟ್ಟಿಗೆ ಸೇರಿಸೋ ಒಂದು ಮಿತ್ರಮಂಡಳಿದ ಮಾಮಯ್ಯ ಮಿತ್ರಮಂಡಲದ ಜವನೇರನ್ನು ಒಟ್ಟಿಗೆ ಸೇರಿಸೋದು ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಅಂಚೆನೆ ನನ್ನ ಇತ್ತ ಬರ್ಪುನ ಅಂಚಿನ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಮಾತಾ ನಮ್ಮ ಮಾತಿರ್ಲ ನನ್ನ ಬೇತೆ ಕಾರ್ಯಕ್ರಮಲು ನಮ್ಮ ಈ ಕ್ಷೇತ್ರದ ಆಯರು ಉಂಡು ನೆಕ್ ಮಾತಿರ್ಲ ಸಹಕಾರ ಕೊಡ್ದು ಅವತ್ತಂದೆ ಎಣಿತ ಆಟಿದ ಒಂಜಿ ಕೂಟದ ಲೇಸಿಗೆ ಮೆಕ್ಕಲು ಏರಿರ್ದಿಲ್ಲ ಒಂಜಿ 5 ರೂಪಾಯಿ ದತ್ತನಂದೆ ಸ್ವಂತ ಪುಂಜನಕಲ್ನ ಒಂಜಿ ಶ್ರಮಟ್ಟು ಈ ಆಟಿದ ಒಂಜಿ ಕೂಟೋಡು ಲೇಸಿನ ಮಲ್ತೊಂದುಲ್ಲೇರಿ ಎಂಕಲು ದಾನೆ ಒಂಜಿ ಕಿಂಚಿದ್ದೆಲ್ಲ ಕೊರ್ನಲ್ಲ ಬುಡ್ಚಿ ಬಾಬಣ್ಣ ಬುಡ್ಚಿ ಬಂದ್ಪೇರಿ ಆನು ಭಾರಿ ಸಂತೋಷ ದಯಪಂಡ ಇನಿ ತುಲೆ ಈತು ಮಲ್ಲ ಕಾರ್ಯಕ್ರಮ ಮಲ್ಪಡ್ದಂಡ ಈತು ಚಪ್ಪರ ಈ ಲೈಟಿಂಗ್ ಈ ವ್ಯವಸ್ಥೆ ನಿಕ್ಕೆ ಏತು ಖರ್ಚುಂಡು ಉಂಡು ಎಕ್ಕಡು ಒಂಜಿ ಪಂಡೇರು ಲೆಕ್ಕಪತ್ರ ಅಂಡ ಇತ್ತದ ಕಾಲಡ ಉಳ ಯಾರಂದೆ ಅಂಡ ಇನ್ಯಾಕಲು ಸ್ವಂತ ಖರ್ಚಿಡು ಸಾಧನೆ ಮಲ್ತದ್ದು ಇಂಚಿತ್ತಿನ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲೇರದು ಪಂಡ ನೇನು ಮೆಕ್ಕಲಿಗೆ ಮಸ್ತ್ ಮೆಕ್ಕಲಿಗೆ ಧನ್ಯವಾದ ಮೆಚ್ಚೋಡು ಪಂಪುನ ಪಾತ್ರೆಯನ್ನು ಅನ್ನು ಪಂಡೊಂದುಲ್ಲೆ ಮೆಕ್ಕಲೆ ಮಾತೆರೆಗಳ ಆಯುಷ್ಯ ಆರೋಗ್ಯ ಕೊರ್ದು ನಮ್ಮ ಧರ್ಮದೇವುಳಪ್ಪೆ ದುರ್ಗಾ ಪರಮೇಶ್ವರಿ ನನಾತ್ ಆರೋಗ್ಯ ಕೊರ್ದು ನನಾತ್ ಸಮಾಜದ ಎಡ್ಡೆ ಕೆಲಸ ಮಲ್ಪನ ಚಿತ್ತನ ಯೋಗ ಭಾಗ್ಯನ ಅನುಗ್ರಹ ಮಲ್ಪಡಿ ಅಂಚೆನೆ ಬೇತೆ ಹುಷಾರಿದ್ದ ಜನನಕ್ಲಿಗೆ ಇಲ್ಲು ಕಟ್ಟಿರೆ ಪ್ರತಿ ಸುಮಾರು 80-90 ಸಾವಿರ ಮುಟ್ಟ ಸಂಗ್ರಹ ಮಲ್ತದೆ ಅಕ್ಕಲೆ ನನ್ನವರೆಡೆ ಕೇಂದತ್ತೆ ಅಕ್ಕಲೆ ಸ್ವಂತ ಇನಿ ಪಾಡ್ದು ಇನಿ ಕುರ್ಪೇರಿಂದ ಬಣ್ಣಗ ಒಂಜಿ ಮಾತೃ ಮಂಡಲಕ್ಕಲು ಕುರ್ಪೇರಿಂದ ಬಂದು ಇದನ್ನು ಮೆಚ್ಚಡವಾಯಿನ ಅಂಚಿತ್ತಿನ ಕೆಲಸ ದಯಪಂಡ ಭಾರಿ ಸಂತೋಷ. ಇನಿ ಇಂಚಿತ್ತಿನ ಕೆಲಸ ಏರ್ಲ ಮಲ್ಪೇರ ತಯಾರಿದ್ದೀರಿ ಒಲ್ಪಡ ಬರ್ಪುನು ತೂಪುನು ಮಾತ್ರೆ ಕೊರಿಯರ್ ಏರ್ಲ ತಯಾರಿದ್ದಿ ನೀ ಅಕ್ಕಲು ಸ್ವಂತ ಬೆಂದದು ಅವಳ ದಾಲ ಮಲ್ಲ ಮಟ್ಟದ ಅಕ್ಕಲೆ ಸ್ವಂತ ಜೀವನ ಮಲ್ತದ್ದು ಸಣ್ಣ ಎಲ್ಲ ಕೆಲಸ ಮಲ್ತದ್ದು ಇನಿ ಈ ಕಾರ್ಯಕ್ರಮನ ಭಾರಿ ಪುರ್ಲು ಮಲ್ತೊಂದುಲ್ಲೇರಿ ಭಾರಿ ಸಂತೋಷ ಅಂಡು ನನಾತ ಈ ಕಾರ್ಯಕ್ರಮ ಎಡ್ಡೆವಾಡು 10 ವರ್ಷ ಅಂದು 15ನೇ ವರ್ಷದ ಕಾರ್ಯಕ್ರಮ ನನಾತ್ ದೇವರ ಆಯುಷ್ಯ ಆರೋಗ್ಯ ಕೊರ್ನಾಡೆ ಮುಟ್ಟ ಈ ಕಾರ್ಯಕ್ರಮ ನಿರಂತರ ಈ ಜಾಗಡೆ ನಡತೊಂದು ಪಡು
ಧರ್ಮ ಕೆಲಸ ಆವಡು ಒಟ್ಟು ಮಾತ ಒಂಜಪ್ಪ ಜೋಕುಲು ನಮ್ಮ ಒಟ್ಟಿಗೆ ಇತ್ತೊಂದು ಇಂಚಿತ್ತಿನ ಕೆಲಸವನ್ನು ನಾವು ಮಲ್ಪುಗ ಪಂಡೊಂದು ಹೆಚ್ಚ ಪಾತೆರುಜಿ ಪಾತೆರ್ರೆ ಅವಕಾಶ ಮಲ್ತುಕೊರ್ನಕ ಶ್ರೀ ಮಾತೃಮಂಡಲಿ ಮಾಮಾಯಿ ಮಾತೃಮಂಡಲಿ ಅಂಚನೆ ಮಿತ್ರಮಂಡಲಿ ಮೇಕಲೆ ಮಾತ್ರೆಗಳ ಒಂದನೆ ಮಲ್ತೊಂದು ಎನ್ನ ಪಾತ್ರೆ ಉಂಟವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಅದು ವಿಘ್ನ ವಿನಾಶಕ ಮಹಾಗಣಪತಿ ದೇವರನ್ನು ಸ್ಮರಣೆ ಮಲ್ತೊಂದು ದುರ್ಗಾ ಪರಮೇಶ ಅಮ್ಮನು ಮನಸಾರೆ ಸುಗಿತೊಂದು ಅಂಚನೆ ನಾರಾಯಣ ಗುರುಕುಲೆಗೆ ತರೆತಗ್ಗ ಒಂದು ನಾಗದೇವೇರನ ಅಂಚನೆ ಗ್ರಾಮದ ದೈವ ದೇವೇರನ್ನು ಸ್ಮರಣೆ ಮಲ್ತೊಂದು ಧನ್ಯವಾದ ಸಮರ್ಪಣೆಯನ್ನು ಸುರು ಮಲ್ತೊಂದುಲ್ಲೆ. ಎಡ್ಡೆಪ್ಪುದ ಪಾತೆರ್ನ ಹಿರಿಯಕ್ಲೆನಾಯ್ನ ಶ್ರೀ ಬಾಬು ಶ್ರೀ ಶಾಸ್ತ್ರ ಇಂಬೆರೆಗು ಎಂಕ್ಲೆನ ಸಂಘದ ಪರವಾದ ಅಂಚನೆ ಸೇರ್ನ ಮಾತೆರ್ನಲ ಪರವಾದ ಉಡಲ್ ದಿಂಜಿ ಸುಲ್ಮೆಲೆನು ಸಂದಾಯತ ಮಲ್ತೊಂದುಲ್ಲೆ. ಅಂಚನೆ ಈ ಸಭೆ ಲೇಸದ ಮಲ್ಲ ಬೆನ್ನೆರಾದ ಪಾಲ್ಪಡೆಯಿನ ಕಾರ್ಯಕ್ರಮದ ಬಗ್ಗೆ ರಡ್ಡಿ ಎಡ್ಡೆಪ್ಪುದ ಮದಿಪುನ ಪೂರ್ಣ ಶ್ರೀಮತಿ ಆಶಾ ಪಿ ಶೆಟ್ಟಿ ಇಂಬೆರೆಗ್ಲ ಸಂಘದ ಪರವಾದ ಅಂಚನೆ ಸೇರ್ನ ಮಾತೆರ್ನಲ ಪರವಾದ ಸೊಲ್ಮೆಲು. ಅಂಚನೆ ಜಯಂತ ಎಂ ಪೂಜಾರಿ ಇಂಬೆರೆಗ್ಲ ನಮ್ಮ ಇನಿತ ಆಡ್ದ ಬಗೆತ ಪಾತೆರ ಅರೆಗ್ಲ ಸಂಘದ ಪರವಾದ ಅಂಚನೆ ಸೇರ್ನ ಮಾತೆರ್ನಲ ಪರವಾದ ಉಡಲ್ ದಿಂಜಿ ಸೊಲ್ಮೆಲು. ಅಂಚನೆ ಹಿರಿಯರ ಆಯ್ನ ನಾರಾಯಣ ಪೂಜಾರಿ ಇಂಬೆರೆಗ್ಲ ಸಂಘದ ಪರವಾದ ಅಂಚನೆ ಸೇರ್ನ ಮಾತೆರ್ನಲ ಪರವಾದ ಸೊಲ್ಮೆಲ್ ಸಂದಾಯ ಮಲ್ತೊಂದುಲ್ಲೆ. ಈ ಮಿತ್ರ ಮಂಡಲ ಅಧ್ಯಕ್ಷರು ಕಿಶನ್ ಬಟ್ಟೆಡ್ಕ ಇಂಬೆರೆಗ್ಲ ಈ ಸಭೆಲೇಸದ ಬಿನ್ನೆರು ಪಾಲ್ಪಡೆಯಿನ ಅರೆಗ್ಲ ಸಂಘದ ಪರವಾದ ಸೊಲ್ಮೆಲ್ ಸಂದಾಯ ಮಲ್ತೊಂದುಲ್ಲೆ. ಅಂಚನೆ ಮಾತೃಮಂಡಲಿ ಅಧ್ಯಕ್ಷೆ ಭಾರತಿ ಸದಾಶಿವ ಬಟ್ಟೆಡ್ಕ ಇಂಬೆರೆಗ್ಲ ಸಂಘದ ಪರವಾದ ಉಡಲ್ ದಿಂಜಿ ಸೊಲ್ಮೆಲು ಸಂದಾಯ ಮಲ್ತೊಂದುಲ್ಲೆ. ಈ ಕಾರ್ಯಕ್ರಮ ಮಲ್ಪೆರೆ ಜಾಗದ ವ್ಯವಸ್ಥೆ ಮಲ್ತುಕೊರ್ನ ದಿವಂಗತ ರಮಣಿ ಪೂಜಾರ್ದಿ ಬೊಕ್ಕ ಜೋಕ್ಲೆಗ್ಲ ಸೊಲ್ಮೆಲ್ ಸಂದಾಯ ಮಲ್ತೊಂದುಲ್ಲೆ. ಅಂಚನೆ ಧ್ವನಿವರ್ಧಕ ಬೊಕ್ಕ ಮಾಧ್ಯಮ ಮಿತ್ರರೆಗ್ಲ ಸಂಘದ ಪರವಾದ ಸೊಲ್ಮೆಲ್ ಸಂದಾಯ ಮಲ್ತೊಂದುಲ್ಲೆ. ಅಂಚನೆ ಸೇರ್ನ ಮಾತೆರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೆಲ್ ಸಂದಾಯತ ಮಲ್ತೊಂದು ಎನ್ನ ಧನ್ಯವಾದ ಸಮರ್ಪಣೆಗೆ ಮುಗಿತಲದ ಚುಕ್ಕೆ ದೀವೊಂದುಲ್ಲೆ. ಜೈ ಹಿಂದ್, ಜೈ ತುಳುನಾಡು.